ಪ್ರಾಣಿ ಬಂದು ಇಷ್ಟ ದುಮ್ಮುಡ್ದಿಂಚೆ ಇಂಕ ಎಲ್ಲಿರ್ದೆ ಪುಚ್ಚೆನ ಒಟ್ಟಿಗೆ ಜಪ್ಪಡವನು ಅವು ಪಜೆಟ್ ಉಡ್ಚಿನಲ್ಲ ಎಂಕ್ ಎನ್ನ ಮಾಮು ಸರಿ ಪೆಟ್ಟು ಪಾಡೊಂದಿತ್ತೇರು ಎನ್ನ ಪುಲ್ಲೆಗಂಡ ಲಕ್ಕೊಂದಿತ್ತೇರು ಪೋಲಲ್ಲಿ ಪುಚ್ಚೆದಲ್ಲಿ ಲೆಪ್ಪಲೆನ ದೆಪ್ಪಲ್ಲ ಪೀದೆಪ್ಪರ ಬನ್ನದು ಏತ್ ನಾಯಿಲೇನು ಪುಚ್ಚಿನ ನೀರು ಸೇವ್ ಮಂದಿಪ್ಪಾರು ಒಂಜಿ 20,000 ಅಂಚ ಆವು ಪನ್ನಗೆ ಗೊತ್ತುಂಡತ್ತೆ ದಿನಕ್ಕೆ ಅನ್ಕೆ ಏತ್ ಕಾಲ್ ಬರ್ಪುಂಡು ಪಣ್ಣಂಗುಂಡತ್ತೆ ಎಂಕೆ ಅನ್ನ ಇಲ್ಲಡೆ ಹೆಚ್ಚು ಉಪ್ಪುಜಿ ಎನ್ನ ಕಣ್ಣನ ಇಂಕ ನೆರ್ಪೇರು ಇಲ್ಲಡೆ ಅಟಿಲ್ ಮಲ್ಪುಜಾಲು ಏಪತ್ತುನಲ್ಲ ನಾಯಿದ ಪಿರೋಡೆ ಪೋಪುನು ಅಂತ ಎನ್ನ ಉದ್ದೇಶದಾದ ಪಣ್ಣಗ ಆಯ್ನತ್ಯಾನ್ ಹುಷಾರಿಜದ ನಾಯಿನ ಕನಪುನು ಮೆಡಿಕಲ್ ಟ್ರೀಟ್ಮೆಂಟ್ ಕೊರ್ಪುನು ಒಂಜ ಏರ್ ಫೀಡ್ ಮನ್ಪೇರ ಅವಳೆ ಬಿಡ್ಪೆ ನ್ಯೂಟರ್ ಮಂತ್ ಬಿಡ್ಪೆ ಇಚ್ಚಿನಂಡ ಎಡ್ಡೆ ಇಲ್ಲ ನಾಡ್ದು ಕೊರ್ಪುನು ಈ ಹುಷಾರು ಜನ ಇಂಚ ಅನಗ ಅವನು ಮರಳು ಕಟ್ಟದು ಜೋಕ್ಲಕ ಮನ್ಪುನು ಅವು ಜನಕ್ಲಿ ತೂಪನಕ್ಲಿ ಗೊತ್ತುಜಿ ಅಕ್ಳು ಇನ್ನೇರು ಅವು ಡ್ಯಾನ್ಸ್ ಮನ್ಪುನು ನಿಜವಾದ್ಲ ಅವು ಡ್ಯಾನ್ಸ್ ಮನ್ಪುನತ್ತು ಅವು ಡಿಸ್ಟಂಪ್ ಅರ್ದ ನಾಯಿ ಕೆಲವು ಇಂಚ ಆಪುನ ಏನು ಮಕ್ಕಳು ಎಡಿಟ್ ಮಂತದ್ದು ಕೂಡ ಪಾಡ್ಬೇಕು ನಮ್ಮ ಒಂಜಿ ಇಲ್ಲಾಗಿ ಬಿನ್ನೇರ್ ಬರ್ಪೇರು ಏಪ ಅನ್ಲ ಆ ಬಿನ್ನೇರ್ ಬನ್ನಾಗ ಅಕಲ್ ಒಂಜಿ ಎಂಜಪ್ಪುನು ಫೀಲ್ ಇಡೆ ಬನ್ನಾಗ ಫಸ್ಟ್ ಆಫ್ ಆಲ್ ಬಿನ್ನೇರು ಬರ್ಪುನೇ ನಿಜ್ಜಿ ಎನ್ನಿಲ್ಲ ದಾಯಪನಗೆ ಆ ನೀರನ್ನು ಲೆಪ್ಪುಲ್ ನಿಜ್ಜಿ ನಾನು ಎಣ್ಣೆಲ್ಲ ಏರ್ ಬರ್ಪುನು ಪ್ರಾಣಿಲ ಮಿತ್ತು ಪ್ರೀತಿ ತಿನ್ನಕ್ಕೆ ಮಾತ್ರ ಕುಡೂರಿನಲ್ಲದ ನಾಯಿ ಬುಚ್ಚಲು ನಮ್ಮ ಕಂಪೌಂಡದಲ್ಲೇ ಬತ್ತಂಡ ಅವಕ್ಕೆ ಕಲ್ಲು ದಕ್ಕದ ಗಿಡ ಪುನಕ್ಲು ಮಸ್ತ್ ಚಿತ್ರನ ಈ ಕಾಲಘಟ್ಟಡ್ಲ ರೋಡ್ ಆಕ್ಸಿಡೆಂಟ್ ಆದು ಐಕೆ ಪುರಿ ಬತ್ತದು ಐಕೆ ಎಲರ್ಜಿ ಆದು ಎಂಗಿನ ಇತ್ತನಲ್ಲ ಆ ನಾಯಿ ಬುಚ್ಚಲೇನು ತನ್ನ ಇಲ್ಲಾಗ ಕಂತದು ಐಕೆ ಸರಿಯಾದ ಚಿತ್ರನ ಟ್ರೀಟ್ಮೆಂಟ್ ಕೊಡ್ದು ಅವೇನು ಬಾರಿ ಪೊರ್ಲುಡು ತಾಂಕುನ ಚಿತ್ತಿನ ಉಜ್ಜೋಡಿದ ಉಷಾ ಸುವರ್ಣರ್ನ ಇಲ್ಲಾಗ ನಾವು ಪೋದು ಬರ್ಕ ಬೇರ್ನ ಪ್ರಾಣಿ ದೇವಿ ತಿಪ್ಪುನ ಚಿತ್ರನ ಮೋಕಿನ ಮಾತಿರ್ಲ ತೂದು ಬರ್ಕ ಉಷಾ ಸುವರ್ಣ ಇರೆಗೆ ಸುರುಕಾದ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ಆ ಸೊಲ್ಮೆನ ಸಂದಾಯ್ತ ಮಂತಲ್ಲ ಇರ್ನ ಮಾನವೀಯತೆ ಬೇಲೆ ಇದಾದೊಂದು ತುಳು ನೆಕ್ಕೆ ಸುರೂಕದ ಎಂಗಳು ಸಾವಿರ ಸೊಲ್ಮೆನ ಸಂದಾಯ್ತ ಮಾಡ್ಬಂದು ದಾಯಪ್ಪಕ್ಕೆ ಎನ್ನಗ ಇತ್ತದ ಕಾಲ ಡೆಕಡ್ ಪಂಡಿಲಕ್ಕನೆ ಉಷಕ್ಕ ನಮ್ಮ ಇಲ್ಲದ ನಾಯಿನ ನಂಗೆ ತುಯರನೆ ನಂಗೆ ಪುರ್ಸೋದು ಬುಜ್ಜಿ ಇತ್ತದ ಕಾಲಘಟ್ಟಾಡು ಆಂಡ ಈ ಒಂಜಿ ಬೇಲೆ ಮಂತೊಂದುಲ್ಲ ಇರತ್ತೆ ಎಂಚ ಪ್ರಾರಂಭ ಅಂಡು ಬಂದು ಉಷಕ್ಕ ಇಂದು ಪನ್ನಗ ಎಂಕ್ ಎಲ್ಲೆಡ್ದೆ ಪ್ರಾಣಿ ಪಣ ಮಸ್ತ್ ಇಷ್ಟ ಪಣ ಎಲ್ಲೆಡೆ ಸಾಂಕೊಂದು ಮತ್ತು ಎಂಕ ಬಾರಿ ಒಂಜಿ ಇಷ್ಟ ಅಣ್ಣ ಯಾನಿ ರೆಸ್ಕ್ಯೂ ಪಂದು ಸ್ಟಾರ್ಟ್ ಮಂತೀನಿ 2002 ಅಣ್ಣ 2002 ಎಂಕ ಮದ್ಮೇದ ಯಾನಿ ಇಲ್ಲಗೆ ಏಪ ಬತ್ತೇನ ಆ ಬತ್ತಿನ ದಿಂಚಿ ಮೂಲ ಒಂಜಿ ಸ್ಟಾರ್ಟಿಂಗ್ ಒಂಜಿ ಪ್ರೆಗ್ನೆಂಟ್ ನಾಯಿ ಬತ್ತನ ಇಂಗ್ಲೆ ಗೊತ್ತೇ ಜನ ಗೇಟ್ ಪುರ ದಾಲ ಇಜ್ಜಾಂಡಪ್ಪಾಗ ಒಂಜಿ ಪ್ರೆಗ್ನೆಂಟ್ ನಾಯಿ ಬಂದು ಹೆಂಗೆ ಗೊತ್ತಿಜ ನಾಯಿ ಬತ್ತನ ಕನಕದ ಒಂಜಿ ಕೊಟ್ಟಿಡು ಬತ್ತದ ಜೆತ್ತನ್ರಿ ಅಪ್ಪಾಗ ಎಂಕ್ಲೆಗೆ ಒಂಜಿ ನಾಯಿ ಇತ್ತು ಮುಳು ಇಡೀ ದಿನ ಕಟ್ಟಪಾಡೊಂದಿತ್ತಾರೆ ಶಾಕ್ಲೆಗ್ಲ ಆತು ಗೊತ್ತಿಜಿ ಎಂಕ್ಲ ಅಪ್ಪಾಗ ಆತು ಗೊತ್ತಿಜಿ ಇಡೀ ದಿನ ನಾಯಿನ ಕಟ್ಟಪಾಂಡ ಸರಿ ಹತ್ತಂದು ನಾಯಿ ಇತ್ತನು ಮೂಲೊಂಜಿ ಅಪ್ಪಾಗ ಆ ನಾಯಿ ಬತ್ತಂಡು ಎಂಕ ಗಿಡ ಪರ ಮನಸ್ಸು ಬತ್ತಿಜಿ 2 ದಿನ ಸೆಕೆಂಡ್ ಡೇ ಅವು ಪೆದ್ದುಂಡು ಅವು ಆಜಿ ಕಿನ್ನಿ ಪಾಡುಂಡು ಅವು ಆಜಿ ಕಿನ್ನಿ ಪಾಡತದು ಎಂಕ ಭಾರಿ ಬೇಜಾರನ್ ಅವು ಬಂಜಿನ ನಾಯಿ ಇಡೆ ಬತ್ತನತ ಬತ್ತದೊಂಜಿ ಕಿನ್ನಿದಿಂದ ಅವು ಇತ್ತೆ ಯಾನು ಅವೇನು ಗಿಡಪನ ಸರಿ ಹತ್ತು ಪಕ್ಕ ಎನ್ನ ಕಣ್ಣಂಡೆ ಪಂಡೆ ಒಂದು ಪೆದ್ದುದನ್ನು ಕೋಡೆ ಬತ್ತಿದ್ದೇನೆ ನಾಯಿ ಬಂಜಿನ ಪಕ್ಕ ಆರಲ್ಲ ಪಂಡೇರು ಒಣಸ್ ಪಾಡ್ಲ ಬಕ್ಕ ಯಾನು ಅಂಚಿನ ಒಣಸ್ ಪಾಡ್ಯ ಒಂಜಿ ತಿಂಗಳು ಯಾನೆನ್ನ ಕೈ ತಲ್ದಿಯ ಅಪ್ಪಗೆ ಹಿಂಗೆ ಸ್ಟಾರ್ಟಿಂಗ್ ಆತು ಪುರ ಗೊತ್ತುಜಿ ಬಕ್ಕ ದಾದ ರೆಸ್ಕ್ಯೂ ಸೆಂಟರ್ ಪುರ ದಾಲ ಇಜ್ಜ ಪ್ರಾಣಿ ಬಂದು ಇಷ್ಟ ದುಮ್ಮುಡ್ದಿಂಚೆ ಹಿಂಗೆ ಎಲ್ಲಿರ್ದೆ ಪುಚ್ಚೆನ ಒಟ್ಟಿಗೆ ಜಪ್ಪಡವನು ಅವು ಪಜೆಟ್ ಉಡ್ಚಿನಲ್ಲ ಎಂಕ್ ಎನ್ನ ಮಾಮು ಸರಿ ಪೆಟ್ಟು ಪಾಡೊಂದಿತ್ತೇರು ಎನ್ನ ಪುಲ್ಲೆಗಂಡ ಲಕ್ಕೊಂದಿತ್ತೇರು ಪೋಲಲ್ಲಿ ಪುಚ್ಚೆದಲ್ಲಿ ಲೆಪ್ಪಲೆನ ದೆಪ್ಪಲ್ಲ ಪೀದೆಪ್ಪರ ಬನ್ನದು ಪಣ ಅಂಚೆ ಅನ್ನ ಪುಚ್ಚೆದ ವಿಷಯ ಮಸ್ತ್ ಪೆಟ್ಟು ತಿಂತೆ ತುಳು ವಿಷಯ ಇರಗೊಂಜಿ ಪುಚ್ಚೆ ನಾಯಿನ ತಾಂಕುನ ಒಂಜಿ ಲೆಕ್ಕ ಬೇತೆ ಆಂಡ ಈ ಸೀಕ ಸಂಗಡ ಉಪ್ಪುನ ಚಿತ್ತನ ಪುಚ್ಚೆ ನಾಯಿನ ಲೆಕ್ಕ ಅಂತ ತಾಂಕ್ ಬರತ್ತೆ ಒಂಜಿ ಗಲೀಜು ಬಂದ ಬುಜಿರೆಗೆ ಇಜ್ಜಿ ಎಂಕ ಪನ್ನಗ ಅವು ವಿಷಯ ಎಂಕ ಗಲೀಜ್ ಆಪ ದಾಯಪಣ ಎಂಕ ಅಂಚೆ ಸೀಕದ ಏಪ ಯಾನ್ ತೂಪೇನ ಎಂಕ ಅವು ಮನಸ್ಸಿಗೆ ಮಸ್ತ್ ಬೇನಪ್ಪ ದಾಯಪಂಡ ಜನಕುಲು ಒಂಜಿ ದಾಯಗಾತ್ರ ಅವನು ಆತು ಪೊರ್ಲುಪ್ಪುನಾಗ ಸಾಂಕುವೇರು ಅವನು ಸೀಕ್ ಬನ್ನಾಗ ಜನಕುಲು ದಾಯ ಬಿಡ್ಪೇರು ದಾಯಪಣ ಐಕೆ ಬಾಯಿ ಬರ್ಪುಜ ಐಕೆ ಹುಷಾರಿ ಜನಪ್ಪ ಐಕೆ ದಾದ ಮನ್ಪೊಡು ಡಾಕ್ಟರ್ನಡೆ ಪೋಡು ಏರಡ ಪನೋಡು ಪನ್ಪುನ ಐಕೆ ದಾಲ ಬರ್ಪುಜಿ ಅವೊಂಜಿ ಮೂಕ ಪ್ರಾಣಿ ಅಂತ ಅಪ್ಪಗೆ ನಮ್ಮ ದಾದ ಮನ್ಪೊಡು ನಮ್ಮ ಮನುಷ್ಯರು ಬುದ್ಧಿ ತಿನ್ನಕುಲು ನಮಕ್ಕೆ ಬೇನಾಗ ನಮ್ಮ ಎಂಚ ಡಾಕ್ಟರ್ ನಡೆ ಪೋಪ ಅಂಚದ ನಮ್ಮ ಅವೇನೋ ಥಿಂಕ್ ಮಾಡ್ಬೋದು ನಮ್ಮ ಒಂಜಿ ಮನುಷ್ಯ ಅದು ಒಂಜಿ ಮಾನವೀಯತೆ ಒಂಜಿ ಮೂಕ ಪ್ರಾಣಿನ ಮಿತ್ತು ತೋಜಾವುಡು ಏಪಲ್ಲ ಮನುಷ್ಯ ಅಂಡ ಎಂಕ್ ಹುಷಾರಿ ಜನ ನನ್ನೂರೆಡ ಪನ್ಪೆ ಕಾಸ್ಕೇನು ಹಾಸ್ಪಿಟಲ್ಗೆ ಪೋರೆ ಖರ್ಚಿಗೆ ಪಕ್ಕ ಎಂಕ ದಾದನ ಟ್ರೀಟ್ಮೆಂಟ್ ಅವು ಇತ್ತೆ ಏತೋ ನಡತಂದುಂಡು ಅವೇ ಪ್ರಾಣಿಲೆಗೆ ಪಾಪ ಐಕುಲು ಆ ಪುರಿಯಾದಿತ್ತನಲ್ಲ ಐಕುಲು ಉಂದಾ ಒಂದಿಪ್ಪು ಅಕುಲು ಸರ್ವೈವ್ ಆರ ಆಪುಜಿ ಎಂಚಾಕುಲು ಆ ಪುರಿಯಾದಿತ್ತನ ಐಟಿ ಐಕ್ಲು ತಿನ್ನರೆ ಗೊತ್ತುಜಿ ಮರ್ದಗೆ ಎಂಚ ಗೊತ್ತುಜಿ ಅವ್ನು ಮಾತ ತೂನಾಗ ಹೆಂಗೆ ಕಾಂಡು ಏನೊಂಜಿ ಇಮ್ಯಾಜಿನ್ ಮಂತೆ ಸಪೋಸ್ ಎಂಕ ಮೀನಿ ಯಾನು ಈ ಸ್ಟೇಜ್ ಇರ್ತಾನೆ ಎಂಚಾವು ಏತ್ ಬೇನಪ್ಪು ಒಂಜಿ ಉಗುರ್ದ ಬಿರೆಲ್ದ ಉಗುರು ಪೋಣ ನಮ್ಮ ಏತ್ ಬೇನಪ್ಪುಜಿ ಅಂಚಿನಲ್ಪ ಈ ನಾಯಿಲು ಪನ್ಪುನ ನಾಯಿ ಪುಚ್ಚ ಅಕುಲು ಏತ್ ಪುರಿಯಾಂಡಲ್ಲ ಅಕುಲು ಅಂಚಿನ ಜೀವಡೆ ಇಪ್ಪುಯಿರು ಅಕ್ಲಿಗೆ ಗೊತ್ತು ಜತ
ಅವ್ನು ಮಾತು ತೂನಾಗ ಎಂಕ ಐಕಲ್ನ ಸೇವೆ ಮನ್ಪೊಡು ಎಂಕ ಬರ್ತಾನೆ ಎಂಕ ಮನುಷ್ಯರದು ಜಾಸ್ತಿ ತಪಣ ಎಂಕ ಪ್ರಾಣಿ ತಪಣ ಮನುಷ್ಯರು ಅವೇನು ಆ ಸ್ಥಿತಿಡ್ ಬಂದಾಗ ಪಿದೆ ಪಾಡುವೇರು ಕಲ್ಲು ಹಾಕುವೇರು ಸ್ಮೆಲ್ ಬರ್ಪೊಣೊಂದು ಅಂಗಡಿ ಬಾಕಲು ಬತ್ತನ ಅಕ್ಕುಲು ಗಿಡಪುನು ವಾಸನೆ ಬರ್ಪೊಣೊಂದು ಇಲ್ಲ ಬಾಕಲು ಬತ್ತನ ಇಲ್ಲದಕ್ಕುಲು ಸಾಂಕಿನ ಅಕ್ಕುಲು ಗಿಡಪೇರು ಬುಡ್ಲೆ ಅಪ್ಪಗ ಎಂಕ ಅಂಚಿನ ಮನಸ್ಸಿಜ್ಜಿ ಎಂಕ ಪನಗ ಅವು ಗಲೀಜು ಇಜ್ಜಿ ಪಣ ನಮ್ಮ ಮನಸ್ಸು ಏಪಲ ಕ್ಲೀನ್ ಕೊಡ್ಬೋತಂಡೆ ಗಲೀಜು ಉಪ್ಪರ ಬಲ್ಲಿ ಏಪಲ ತೂಲು ವಿಷಯ ಎಂಕುಲು ಇರ್ನ ಫೇಸ್ಬುಕ್ದ ಕೆಲವು ವೀಡಿಯೋಸ್ಲ ತೂದಿತ್ತ ಐಟ ಒಂಜಿ ಗುರುವಾಯನ್ ಕೆರೆದು ಒಂಜಿ ನಾಯಿಗ್ ಐತ ಬೆರಿಕೆ ಪೆಟ್ಟದಿತ್ತು ನಂಗೆ ನಡಪೇರನೆ ಆ ಒಂದು ಸ್ಥಿತಿ ಐಕ್ ಅಂದಂದ ಅವು ನಾಯ್ದ ಬಣ್ಣ ಅವು ನವಂಬರ್ ರೆಸ್ಕ್ಯೂ ಮಾಡ್ತೀನಿ ಎಂಕುಲು ಓಲ ಒಂಜಿ ದೂರ ಕಡೆ ಪೋದು ಬನ್ನಾಗ ರಾತ್ರಿ 8:30 ಗಂಟೆ ರಾತ್ರಿಗೆ ಒಂಜಿ ನಾಯಿ ರಸ್ತೆ ಬಂದು 4 ಜನ ಸೇರ್ದಿತ್ತೇನೆ ಅವಾಗ ಏನು ಫ್ರೆಂಡ್ಸ್ ಬರೀತೀರಿ ಇಂಕುಲು ಗಾಡಿ ಬರೀಕ್ ಉಂತಾದು ನಾಯಿಗೆ ದಾದ ಆತನ ತೂನಾಗ ಅವು ಯಾಕಡೆ ಏರ ಗಾಡಿದ ಹಾಕೊಂಡು ಪೋತೀನಿ ಪಂಡೇರು ಬೊಕ ನಾಯಿಲ್ ಅಕ್ಕೊಂದಿಜ್ಜಿ ತೋಡುಡಿತ್ತನು ಬೊಕ ಬಾಯಿಗೆ ಬಲ್ಲ ಮಾತ ಕಟ್ಟದು ಜನಕ್ಲು ಮಿತ್ತು ದೆರ್ತೇರು ಅವಿನ ದಾದ ಮನ್ಪುನು ಒಡೆಕೊನಪುನು ಪೂರ ಎಂಕುಲು ಮಂಗ್ಳೂರ್ದ ಅನಿಮಲ್ ಕೇರ್ ಟ್ರಸ್ಟಿಗೆಲ್ಲ ಕಾಲ್ ಮಾಡ್ತಾರೆ ರಾತ್ರಿ 8:30 ಗಂಟೆ ಅಕ್ಕಲು ದೆತ್ತಿಜೀರು ಪಕ್ಕ ಡಿಸೈಡ್ ಮಾಡ್ತೀನಿ ನಾನು ಅವನೇ ನೆಂಚಿನ ಲಾಭ ಅಂದು ಸೀದಾ ಅನ್ಬೇಕು ಎನ್ನಿಲ್ಲ 19 ಕಾರ್ಡ್ ಪಾಡೊಂದು ಸೀದಾ ಬತ್ತೀನಿ ಬಾಯಿಗೆ ಮತ್ತೆ ಕಟ್ಟದು ಬತ್ತ ಎಂಚಲು ಬತ್ತ ಇಲ್ಲಾಗ ಬತ್ತ ದೀದ ಬಕಮ್ಮ ನೆಕ್ಸ್ಟ್ ಡೇ ನಾವೇನು ಕೊನೆ ಎಕ್ಸ್ರೇ ದೆಪ್ಪಾಯ 2-3 ಡಾಕ್ಟರ್ ನೋಡಿ ಅನ್ಕೊನೆ ಪಂಡ ಎನ್ನ ಒಂಜಿ ಸೆಕೆಂಡ್ ಒಪಿನಿಯನ್ ಮತ್ತೆ ಎನ್ನ ಒಂಜಿ ಒಂಜಿ ಡಾಕ್ಟರ್ ತೋಚ್ಪದು ಕೂಡೊಂಜಿ ಡಾಕ್ಟರ್ ಸೆಕೆಂಡ್ ಒಪಿನಿಯನ್ ಸೇಮ್ ಇತ್ತಂದ ಪಂಡ ಅಕ್ಕಲು ಪಂಡಿನ ಒಂದು ಸರಿ ಮನ್ಪರ ಆಪುಜಿ ದೇಕ ಸರ್ಜರಿ ಮನ್ಪರ ಆಪುಜಿ ಐಟ್ ಒಂಜಿ ಡಾಕ್ಟರ್ ಪಂಡೇರು ರೆಸ್ಟ್ ಡೇ ಉಪ್ಪಡು ಒಂಜಿ ತಿಂಗಳು ತೂಕ ಸರಿಯಾವರ ಚಾನ್ಸ್ ಉಂಡು ಕ್ಯಾಲ್ಸಿಯಮ್ದ ವಿಟಮಿನ್ದ ಮಾತ ಕೊರಿಯರು ಒಂದೇನು ಕೊರಲ್ಲ ಬಂದು ಏನು ಅಂಚನೆ ಡಾಕ್ಟರ್ನ ಲಕ್ಕನೆ ಫಾಲೋ ಮಂತೆ ಒಂಜಿ ತಿಂಗಳು ಆಯ್ನ ಒಂಜಿ ಗೂಡು ಪಾಡ್ಯ ಡಾಕ್ಟರ್ ಪಂದು ಒಂಜಿ ತಿಂಗಳು ಡಾಕ್ಟರ್ ಪಕ್ಕ ಪಂಡೇರು ಆಯ್ಗೆ ಸ್ವಿಮ್ಮಿಂಗ್ ಒಂಚೂರು ಮನ್ಪಂಡ ಓಲ ಸರಿ ಅವನ ಆಯ್ನ ಉಂದುಂಡಾತ ಅವು ಡಿಸ್ಲೊಕೇಟ್ ಆದಿತ್ತನು ಒಂಜಿ ಕಾರ್ದ ಹಿಪ್ ಡಿಸ್ಲೊಕೇಟ್ ಆದ ಅವು ಎಕ್ಸ್ರೇಡ್ ಪೂರ ಕರೆಕ್ಟ್ ಇತ್ತನು ಅವ್ನು ಹೊರ ಫಿಕ್ಸ್ ಮಾಡ್ತೀರಿ ನೆಕ್ಸ್ಟ್ ಡೇ ಕೂಡ ಜಾರಂಡವು ಪಕ್ಕ ಪಂಡೇರು ಇನ್ನೂ ಏನು ಮಾಡ್ಲಿಕ್ಕೆ ಆಗೋದಿಲ್ಲ ಅಂತ ಸೊ ಅಂಚೆ ಕುಡೊಂಜಿ ಡಾಕ್ಟರ್ ಪಂಡೇರು ತೂಲೆ ಟ್ರೈ ಮನ್ಪುಲ ಇಂಚ ಕೊರ್ಪೆನು ಒಂಜಿ ತಿಂಗಳು ಆವೆರ್ಲ ಯಾವುಂಟು ಪಕ್ಕ ಸ್ವಿಮ್ಮಿಂಗ್ ಮಾತಾಕೊಂಡ್ರೆ ಹೆಂಗೆ ಹಾಪುಂಡ ನಮ್ಮ ಉಷಾ ಸುವರ್ಣೇರು ನಾಯಿ ಮತ್ತು ರೆಸ್ಕ್ಯೂ ಮಂದಿನ ಮಾತೆಲ್ಲ ತೊಗೊಂಡಿತ್ತ ಅಲ್ಪ ನಾಯ್ದ ಅವನ ವಿಜುವಲ್ಸ್ ನಿಕ್ಲು ಮಾತೆಲ್ಲ ತುಯ್ಯಾರು ಆ್ಯಂಡ್ ನಾಯ್ದ ಒಟ್ಟಿಗೆ ಪುಚ್ಚಲ ಮಸ್ತ್ ಉಂಡು ಮೆರ್ನ ಇಲ್ಲದುಲೆ ಅಂಚಿ ಪರತೊಂದುಂಡು ಅಂಚ ಅದು ಮೆರ್ನ ಪುಚ್ಚದ ವಿಶೇಷತೆ ಬಗ್ಗೆ ಎನ್ನಗ ಬಾಕಿದ ಮಾತ್ರ ನಾವು ಪುಚ್ಚ ಮತ್ತು ಅಂಕನಾಗ ಒಂಜಿ ನಾರ್ಮಲ್ ಆದ ನಂಗೆ ಆ ಕಣ್ಣಗನೆ ಎನ್ನುವ ನಮ್ಮ ಒಂದು ಎಡ್ಡ ಪುಚ್ಚನೆ ಕೊರಲೆ ಬಂದು ಆಂಡ ಮೆರ್ನ ಅಲ್ಪ ಪುನ ಚಿತ್ತನ ಪುಚ್ಚೆ ಒಂಜ ಕಾರ್ ಬೋದಿಪ್ಪುಂಡು ಐಕ್ ಒಂಜ ಐತ ಸ್ಕಿನ್ ಎಲರ್ಜಿ ಆದಿಪ್ಪುಂಡು ಅವೇನ್ಲ ಇಲ್ಲಾಡಿ ಕಂತಿದ್ದು ಅವೇನ್ಲ ನಾರ್ಮಲ್ ಪುಚ್ಚ ಬಂತದ್ದು ಏತ ಪೊರ್ಲುಡು ತಾಂಕೊಂದು ಪಂಡ ತಪ್ಪ ಬಂದು ನಮ್ಮ ಉಷಕ ಈ ಒಂಜಿ ಪುಚ್ಚದ ಸ್ಟೋರಿದಾದ ಉಷಕ ನೆತ್ತ ಗೂಡ್ದಲ ಪುನ ಚಿತ್ತನ ಪುಚ್ಚದ ಈ ಒಂಜಿ ಪುಚ್ಚೆ ಎಂಕ್ ಒಂಜಿ ಇಲ್ಲದಕ್ಕಲು ಸಾಂಕದು ನೆನಪಿದೆ ಪಾಡ್ದೀನಿ ಪನ್ನಾಗ ಐಕೆ ಇಡೀ ಸ್ಕೇಬಿಸ್ ಪನ್ಪಿನ ಒಂಜಿ ರೋಗ ಅವು ಇಡೀ ಮೋನೆಡು ಸಿಮೆಂಟ್ ಪತ್ತಿಲಕ ಇಡೀ ಪುರಿ ಕಚ್ಚಿಲಕ ಅದು ಇಡೀ ಐತ ದೇಹನ ಇಡೀ ಕವರ್ ಮಂತದ್ದು ಆ ಪುಚ್ಚೆ ಎಂಚಿತ್ತನ ಪಣ್ಣ ಬರ್ಸಕ್ಕೆ ಪಿದೆ ಇಂಚ ಕುಳ್ದಿತ್ತನು ಇಲ್ಲದಕ್ಕಲು ಪಿದೆ ಪಾಡ್ದ ಇವನು ಉಲಾಯಿಲ್ ಎತ್ತೊಂದಿಜ್ಜಾಂಡು ಬಕ ಎಂಕ್ ಏರ ಒಂಜಿ ತೂದು ಆ ಪುಚ್ಚಿನ ತೂದು ಎಂಕ್ ವೀಡಿಯೋ ಕಡಪ್ರೇರು ಬಕ್ಕ ಯಾನ್ ಮಂದನೆ ಪೋದೆ ಯಾನ್ ಇಲ್ಲದ ಕಡೆ ಪಾತೆರ ಅಂದು ಪೋಯಿನಿ ಬಕ್ಕ ತೂನಾಗ ಅಕ್ಕಲ್ ಪಾತೆರ್ನ ಸೀನಡ್ ಅಕ್ಕಲ್ ನಾನು ಆ ಪುಚ್ಚಿನ ಟ್ರೀಟ್ಮೆಂಟ್ಗಳ ಕೊನವಾಯರ್ ಪಂದ ಹೆಂಗೆ ಗೊತ್ತಾಂಡು ಯಾನ್ ಬಕ್ಕ ಅವೇನು ಯಾನ್ ಇಲ್ಲಗೆ ಪತ್ತೊಂದು ಬತ್ತೆ ಇಲ್ಲೋಗಿ ಪತ್ತೊಂಬತ್ತದು ಯಾನ್ ಫಸ್ಟ್ ಡೇನೆ ಯಾನ್ ಅವೇನು ಡಾಕ್ಟರ್ ನಡೆ ತೋಜಪಾಯ ಬೋಡಿತ್ತಿನ ಯಾನ್ ಟ್ರೀಟ್ಮೆಂಟ್ ಕೊರ್ಪಾಯ ಬಕ್ಕ ಒಂಜಿ 2 ದಿನ ಆಯ್ ಬಕ್ಕ ಐಕೊಂಜಿ ಫುಲ್ ಮೆಡಿಕೇಟೆಡ್ ಬಾತ್ ಕೊರ್ಪಾಯ ಏಪಲ ನಮ್ಮ ಸ್ಕಿನ್ ಪ್ರಾಬ್ಲಮ್ ಇತ್ತು ನನ್ನ ಪ್ರಾಣಿಲೆಗ್ ಒಂಜಿ ಮೆಡಿಕೇಟೆಡ್ ಬಾತ್ ಪಿದ ಹಿಡ್ದು ಒಂಜಿ ಕೊರಂಡ ಐಕ್ಲೆಗ್ ಮೆಡಿಕೇಟೆಡ್ ಬಾತ್ ಪನ ಒಂಜಿ ಮೆಡಿಸಿನ್ ಅಂಚಿನ ಒಂಜಿ ಶಾಂಪೂ ತಿಕ್ಕುಂಡು ಆ ಶಾಂಪೂಡು ಅಕ್ಲು ಶೋಕ್ ಮೀಪಾವೇರು ಆ ಮೀಪಾನಾಗ ಪಿದ ಹಿಡಿತಿನ ಫಂಗಲ್ ಇನ್ಫೆಕ್ಷನ್ ದ ಪೂರ ಪೋಪುಂಡು ಒಂಜಿ ಸುಮಾರು ಒಂಜಿ ಕಪ್ಪದಾತಿ ಈತ ಅಲ್ಲ ಮೇಡ್ದು ವೇಸ್ಟ್ ತಿಕ್ಕಿನ ಆ ಕಜ್ಜಿದ ಪುರಿಯಾತಿನ ಪೂರ ಅವು ಫುಲ್ ಅಲ್ಲ ಪೋದ ಅಲ್ಲಿ ಬರೀ ಒಂಜಿ ಸ್ಕಿನ್ ಔಟ್ ಆಯ್ನ ಕೋರಿ ಅಂಚೊಪ್ಪುಂಡು ಅಂಚ ಆದಿತ್ತು ನೀ ಪುಚ್ಚೆ ಬೊಕ್ಕ ಕುಡೊಂಜಿ ದಾದ ಪಂಡ ಐಕ್ಲಿಗೆ ಬೋಡಿತೀನಿ ಎಡ್ಡೆಡ್ಡೆ ಪ್ರೋಟೀನ್ ಆಹಾರ ದಾಪಂಡ ಹೆಚ್ಚಿನ ಕನಪೇರು ಮಾತ ಈತ ಪರ್ಷಿಯನ್ ಪನ್ಪೇರು ಅಕಲ್ನ ಶೋಕಿಗೆ ಕನಪೇರು ಕನತ್ ದಾದ ಮನ್ಪೇರು ಅಕಲು ಅವೇನು ಸರಿ ತೋಪುಜಿರು ಸೀಕ್ ಬರ್ತೀನಿ ಜನಕ್ಕಳು ಕನತು ಬಿಡ್ಪನು ಆ ಪುಚ್ಚೆ ಪಂದತ್ತು ನಾಯಿ ಲಂಚೇನು ಮಸ್ತ್ ಜನ ಸೀಕ್ ಬರ್ತೀನಿ ಏರೆಗೆ ಪ್ರಾಣಿ ಬುಡ್ಚು ಅಕ್ಲಿನ ಅವನ್ ಕಂತ ರಸ್ತೆಗೆ ಬಿಡ್ಪನು ಮಾರ್ಕೆಟ್ ಬಿಡ್ಪನು ಅವೇನೇ ಮಾಡ್ತಾರೆ ಅಂಚಿನ ಪ್ರಾಣಿ ಮೀನು ಎಂಕ ತಿಕ್ಕನ ಯಾರು ಕನಪ ಟ್ರೀಟ್ಮೆಂಟ್ ಮನ್ಪ ಎಂಕ ಒಂಜಿ ಇದು ಬೋಡು ಪಣ ಹಿಂಗೆ ಒಂದು ಚಾಲೆಂಜ್ ಆದ್ಯತ ನಾವೇನು ಅವನು ಸರಿ ಮನ್ಕೊಡು ಪನ್ಕೊಂಡು ಹಿಂಗೆ ಕೊಂಚ ಆಸೆ ಅಂಚೆ ಈ ಪುಚ್ಚೆ ತುಲೆ ತುಲೆ ಉಷಾ ಗೌರ ಪುಚ್ಚ ದೆಪ್ಪುಗ ನಮ ದೆಪ್ಪುಗ ತುಲೆ ಈ ಪುಚ್ಚದ ಎಂಕುಲು ದುಮ್ಮದ ಫೋಟೋ ಎಂಚೆತ್ತನು ಪಂಡ ಮೇರೆ ರೆಸ್ಕ್ಯೂ ಅನ್ಲಗ ಇತ್ತಿನ ಫೋಟೋನ ಎಂಕುಲು ಸೈಡೆಡ್ ಪಾಡೊಂದಲ್ಲ ತುಲೆ ಆ್ಯಂಡ್ ಇತ್ತೆ ಮೇರವೇನು ಗುಣ ಮಲ್ತದು ಇತ್ತೆ ಎಂಚಾತನ ಪುಚ್ಚ ಅವೆಲ್ಲ ತೂದು ಬರ್ಕ ನಮ್ಮ ಇತ್ತೆ ಪೂಜಲ್ ಬರೋನುಂಡಲೆಗ್ ಮಸ್ತ್ ಪನ್ನಾಗ ಅಲ್ಲ ಮೋನೆ ತೂವರೆ ಒಂದಿಜ್ಜಂಡು ಕಣ್ಣು ಪೂರ ಮುಚ್ಚಿದಿತ್ತುಂಡು ಮೂಲು ಇಡೀ ಸಿಮೆಂಟ್ ಲಕ ಕಜ್ಜಿ ಲಕ
ಇತ್ತಾಲು ಈತು ನುಂಗು ದಿನ ಲಕ್ಕನಿತ್ತು ನಿತ್ತೆ ಅಲ್ಲಿಗೆ ಮೊಲೆಗೋಸ್ಕರ ಪಾಪ ಕೆಲವರು ರಾಯಲ್ಕೆ ನೀನು ಫುಡ್ ಪೂರ ಹೆಲ್ಪ್ ಮಾಡ್ತದೆ ನಾನು ಫೇಸ್ಬುಕ್ ಕೊಟ್ಟಾಗ ಮಸ್ತ್ ಜನ ಹೆಲ್ಪ್ ಮಾಡ್ತೇನೆ ನಾನು ಒವೇ ಪ್ರಾಣಿ ರೆಸ್ಕ್ಯೂ ಮಾಡ್ತಿಲ್ಲ ಜನಕ್ಕೂ ಒಂಜಿ ಹೆಲ್ಪ್ ಮಾಡ್ಪೋಯ್ರೆ ಎಂಕ ಒಂಜಿ ಬಾರಿ ಖುಷಿ ಅಂದು ನೋಡ ಈತು ಪೊರ್ಲಾತಂಡು ನಾನೆಲ್ಲ ಒಂಜಿ ತಿಂಗೋಲ್ಬೋಡು ಕರೆಕ್ಟ್ ಒಂದು ಪರ್ಷಿಯನ್ ಕ್ಯಾಟ್ ಒಂದು ಏರೆಗ್ಲ ಪನುವೇರ ಏರ್ಲ ಒಂದು ಪರ್ಷಿಯನ್ ಕ್ಯಾಟ್ ಒಂದು ಪಾಪ ಅವು ಪಣ ಆತ ಆಕ್ಟಿವ್ ಪೂಜಾತ ಪರ್ಷಿಯನ್ ಕ್ಯಾಟ್ ನಮ್ಮ ನಾರ್ಮಲ್ ಕ್ಯಾಟ್ ಲಾಗ ಅವು ಅಂತೆ ಪೋಡಿಂಡು ಬೊಕ ಎತ್ತಟ್ಟಿಗೆ ಮಿಂಗಲ್ ಆಪುಜಿ ಪಣ ಈತ ಬತ್ತನ ಒಂದು ಕಾಲಿ 2 ವಾರ ಅಡೀತಾಯಿನು ನನ್ನ ಒಂದು ಕಾಲಿ 2 ವಾರದ ರಿಸಲ್ಟ್ ಪಕ್ಕ ನಮ್ಮ ಒಂಜಿ ಪ್ರೀತಿಲ ಮನ್ಪೋಡು ಪ್ರಾಣಿಲ ಕನ್ನತ್ತದ ನಮ್ಮ ಮಾತಿಗೆ ನಮ್ಮ ಉಪ್ಪುನತ್ತು ನಮ್ಮ ಪ್ರೀತಿ ಮನ್ಪೋಡು ಐಕ್ಲಿಗೆ ಮೆಡಿಕಲ್ ಟ್ರೀಟ್ಮೆಂಟ್ ಕೋರೋಡು ಫ್ರೀಡಮ್ ಕೊರಡು ಅಂತ ಅನ್ನಲ್ಲ ಎಲ್ಲಿ KG ಪಾಂಡ ಎಂಕೆಲ್ಲ ಇಷ್ಟ ಆಯ್ತು ಎಂಕ ಫ್ರೀ ಉಪ್ಪನ ಎನ್ನೊಟ್ಟಿಗೆ ನಾನು ಬೆಡ್ರೂಮ್ ಹುಡುಕುರ ಮೊಲೆ ಬಿಡ್ಪೆ ಸಾಮಾನ್ಯವಾದ ಎಂಕುಲು ತುಲೆ ಬಾಕಿದ ಮಾತ ನಾ ಇಲ್ಲಿ ಎಲ್ಲಿ ಗೂಡು ಮಾತೊಪ್ಪುಂಡು ಆ್ಯಂಡ್ ಎಂಕುಲಿತ್ತು ಯಾನ್ಲ ಉಷಾಲ ಪಾತ್ರ ಪುಣ್ಣ ನಮ್ಮ ನಾಯಿದ ಗೂಡು ಹುಡ್ಕೊಳ್ತು ಅಂಚಾದ ಮುಲ್ಪ ಬಾರಿ ಫ್ರೀಡಮ್ ನಾ ಇಲ್ಲಿ ಗಾವಡು ಪುಚ್ಚಲೆ ಗಾವಡು ಐಕೊಂಜಿ ಗೂಡೊಂದು ಫೀಲ್ ಆಪು ಒಂಜಿ ಇಲ್ಲೊಂದು ಫೀಲ್ ಆಪುಂಡು ಉಷಾ ತೂಲೆ ಉಷಾ ಒಂಜಿ ಈತ್ ವರ್ಷದಿಂದ ಇರು ಆ ನಾಯಿಲೇನ ಅತ್ತನ ಪುಚ್ಚಲೆನ ಸೇವೆ ಮಾಡ್ತೊಂಡ್ಲಾರು ಏತ್ ನಾಯಿಲೇನು ಪುಚ್ಚಲೇನು ನೀರೇನು ಸೇವೆ ಮಂದಿಪ್ಪಾರು ಏತ್ ನೆಟ್ ಇರ್ನ ಅನುಭವದ ಪ್ರಕಾರ ಏತ್ ವರ್ಷಾಡು ಇಂಕ ಲೆಕ್ಕ ಬಂದಿಜ್ಜಿ ಆಂಡ ಒಂಜಿ ಸಾಧಾರಣ ಒಂಜಿ ಎನ್ನ ಪ್ರಕಾರ ಒಂಜಿ 24 ವರ್ಷ ಆಪುಂಡು ಇಡೇಗ್ ಓಕೆ 24 ವರ್ಷದ ಒಂಜಿ ಸಾಧಾರಣ ಒಂಜಿ 20,000 ಮಾತ ಆವು ದಯಪಂಡ ಪ್ರತಿ ಒಂಜಿ ಪ್ರಾಣಿ ಪಕ್ಷಿ ಪೂರಲ ನಮ್ಮ ತಿಕ್ಕಿನ ಅಪ್ಪಗ ಗೊತ್ತು ನತಿ ಏತ್ ಜನ ಇತ್ತೆ ಒಂತೆ ಐಕ್ ಸ್ಟೆರಿಲೈಸೇಷನ್ ಪಂದು ಸ್ಟಾರ್ಟ್ ಆತ ನಾಯಿಗೆ ಅಂಚೆ ನಾಯಿಲ ಒಂಚೂರು ಕಮ್ಮಿ ಒಂದು ಬೈದಂಡು ಅಂಡ ದುಂಬು ಪೂರ ಅಂಚೆನತೆ ಏತ್ ಕಿನ್ನಿಲೇನು ಬುಡ್ಪುನು ಎಂಕ್ಲೆ ಗುಂದೆ ಬೇಲೆ ಕನಪುನು ಎಡ್ಡೆ ಇಲ್ಲ ಕೊರ್ಪುನು ಎಂಕ್ ಒಂಜಿ ಸಾಧಾರಣ ಆತ ಆದುಪ್ಪುಂದು ಅಂದಾಜಿ ಒಂಜಿ 20,000 ಅಂಚ ಆವು ಪನ್ನಗೆ ಗೊತ್ತುಂಡತೆ ದಿನಕ್ಕೆ ಅನ್ಕೆ ಏತ್ ಕಾಲ್ ಬರ್ಪುಂಡು ಬಣ್ಣಂಗೆ ಉಂಡತೆ ಎಂಕೆ ನಾನು ಇಲ್ಲಡೆ ಹೆಚ್ಚು ಉಪ್ಪುಜಿ ಅನ್ನ ಕಣ್ಣ ನಿಂಗೆ ನೆರ್ಪೇರಿ ಇಲ್ಲಡೆ ಅಟಿಲ್ ಮಲ್ಪುಜಾಲು ಏಪತ್ತುಂಡಲ್ಲ ನಾಯಿದ ಪಿರವಡೆ ಪೋಪುನು ಅಂತ ಪಣ ಯಾನು ಆತ ಫೋನ್ ಬರ್ಪುನು ಇಂಕ್ ಮೇಡಮ್ ಅಲ್ಲಿಗೆ ಇಲ್ಲಿಗೆ ಒಂಜಿ ಚೂರು ಬರ್ಪಾರ ಬಕ್ಕ ಕೆಲವರ ಖಾಲಿ ಕನ್ಪುನು ಮಾತ್ರ ರೆಸ್ಕ್ಯೂ ಪನ್ನಾಗ ಓಲಲ್ಲಿ ಉಂಡು ಕೆಲವರು ಎಡ್ಡೆ ಜನಕ್ಕಲ್ಲ ಉಳ್ಳೇರು ಗೊತ್ತಾನೆ ಅಕ್ಕುಲು ಫೀಡ್ ಮನ್ಪೇರು ಒಂಜಿ ಅಂಗಡಿ ಬಾಕಲ್ದ ಐಕ್ಯದಾಲು ಹುಷಾರು ಜನ ಪನ್ಪೇರು ಒಂಜಿ ಟ್ರೀಟ್ಮೆಂಟ್ ದಾದಲ್ಲ ಇತ್ತನ ಪನ್ಲೆ ಮೇಡಮ್ ತೂದನು ಅಪ್ಪಗೆ ಆಂದ ಅಕ್ಲೆ ಡಾಕ್ಟರ್ಸ್ನ ಗೊತ್ತು ಪೂಜೆ ಅಪ್ಪಗೆ ಏನು ಡಾಕ್ಟರ್ಡ ಪಾತಿರ್ದು ಕೇಂದು ಕೆಲವು ಪುರ ವಿಷಯನ ಅರೆಗೆ ವಾಟ್ಸಪ್ ಮಾತಾ ಕಡಪುರ್ದು ಅಂಚ ಮೆಡಿಸಿನ್ ಪನ್ಪ ಕೆಲವು ಏನು ಅಲ್ಪಡ್ದೆ ಡಾಕ್ಟರ್ ನಡೆ ಪತ್ತೊಂಪೊಪ್ಪೆ ಏರ್ ಅಕ್ಕುಲ್ ಕಾಸು ಕೊರ್ಪೇರು ಕೆಲವೇರು ಗೊತ್ತಾಂಡೆ ಏರ್ ಫೀಡ್ ಮನ್ಪೇರು ಅಂಗಡಿ ಬಾಕಲ್ದು ಅಕ್ಕುಲ್ ಕಾಸು ಕೊರ್ಪೇರು ಅಂಚ ಆ ನಾಯಿನ್ಲ ಯಾನ್ ಕೋನೊಪ್ಪೆ ಐಕ್ ಮರ್ದು ಮಾತಕಂತ ಅವಲೆ ಬಿಡ್ಪೆ ಅಕ್ಕುಲ್ ತೂಪೇರು ಅಂಚೆ ಕೆಲವು ರೀತಿ ಜನಕ್ಕೂ ಉಳ್ಳೇರು ಅಂಚ ನೆಟ್ಟು ಲೆಕ್ಕ ಹಿಂಗೆ ಪನರ ಒಂದು ಏನ ಸುಮಾರು ಮಂತದೆ ಎನ್ನ ಪ್ರಕಾರ ಒಂಜಿ 20,000 ಅಂಚ ಆವು ಓಕೆ ಉಷಾ ಒಂಜಿತ್ತ ನಾಯಿ ಇತ್ತ ಆ ಸೀಗ್ ಸಂಗಡ ಉಪ್ಪುಂಡು ಅವ ಇಲ್ಲಗಂತ ರಾತ್ರಿ ಟ್ರೀಟ್ಮೆಂಟ್ ಮನ್ಪೋರ ಎರ್ದು ಬುಕ್ಕವೇನು ಈರೆ ತಂಕೋರ ಹತ್ತು ಬಾಕಿ ತಕ್ಲೆ ಕೊರ್ಪಾರ ಯಾನ್ ಕೈಕಾರ್ ಸರಿ ಇತ್ತು ನಾಂಡ ಏಪಲ ನಮ್ಮ ಏಪಲ ಕೈಕಾರ್ ಸರಿ ಇತ್ತು ನಿಲ್ಲಡ್ದಿವರೆ ಬಲ್ಲಿ ಇತ್ತೆ ನಮ್ಮ ರೆಸ್ಕ್ಯೂ ಮನ್ಪ ಅವು ಎಡ್ಡೆ ಕಂಡೀಷನ್ ಬರ್ಪುನು ಏನು ದೀಪರ್ ಯಾನ್ ಆಜಿ ತಿಂಗಳು ದೀತಿನೆಲ್ಲ ಉಂಡು ನಾಯಿನ ದೀಪೆ ಕರೆಕ್ಟ್ ಕೆಲವರು ಏನು ಫೇಸ್ಬುಕ್ ಅಪ್ಡೇಟ್ ಮಂದೊಂದು ಅಡಾಪ್ಷನ್ ಪಾಡೊಂದು ಅಂಚ ಕೆಲವರಿಗೆ ಅಕಲನೇ ನಾಯಿ ಕೆಲವು ಸೈತು ತುಪ್ಪುಂಡು ಸೇಮ್ ಇಂಚೆನೆ ಉಪ್ಪುಂಡು ಅಕುಲ್ ಪನ್ಪೇರು ಯಾನ್ ಅಡಾಪ್ಟ್ ಮನ್ಪಕ್ಕೆ ಅಂಚ ಮಸ್ತೋ ಜನ ಬರ್ಪೇರು ಎಂಗ್ಲಿಗೆ ಬೋರ್ಡು ಯಾನ್ ಸಾಂಗ್ ಮಕ್ಕ ಫಸ್ಟ್ ಆಫ್ ಆಲ್ ದಾದ ಬಣ್ಣ ಪೊಣ್ಣ ಅಂಡ ನಾಯ್ಕ್ ಸರ್ಜರಿ ಮಂತು ಕೊರ್ಪುನು ಕಿನ್ನಿದಿ ಒಂದಿಲ್ಲ ಅವು ಜನಕ್ಲೆ ಬೊಕ್ಕಲ ಖುಷಿ ಆಪುಂಡು ದಾಪಣ ಒಂಜಿ ಖರ್ಚಿಲ್ಲತ 2,000 ಡಾಕ್ಟರ್ ಚಾರ್ಜ್ ಮನ್ಪೇರು ಆಪರೇಷನ್ ಮಂತು ಕೊರ್ಪೆ ಆಣ್ ನಾಯಿ ಆವಡು ಪೊಣ್ಣು ನಾಯಿ ಆವಡು ಯಾನ್ ಆಪರೇಷನ್ ಮಂತದೆ ಕೊರ್ಪುನು ಅಪ್ಪಗ ಅಕ್ಲಿಗೆ ಬೇಲೇಜ ಅಂಚ ಎತ್ತೋ ಜನ ಸಾಂಕು ನಕಲು ಉಳ್ಳೇರು ಬೊಕ ಅವಲ ಸೀರಿಯಸ್ ಕಂಡೀಷನ್ ಪೂರ ಉಪ್ಪುನ ನಾಯಿ ಕೆಲವು ಡೆತ್ ಆಪುಂಡು ಈ ಕ್ಯಾನ್ಸರ್ ಪೂರ ಆದಿತ್ತು ನಾಂಡ ಅವು ಪೂರ ಕೆಲವು ನಾನಾ ಸೀಕ್ ಉಪ್ಪುಂಡು ಅದೇ ಪ್ರಾಣಿಲೆಗ್ ಪೂರಲ ಬದುಕುಂಡು ಪನರ ಆಪುಜಿ ಉಲಾಯ್ಡ್ ದಾದ ಆಪುಂಡು ಅವು ಪೂರ ಡಾಕ್ಟರ್ಸ್ ನಕ್ಲು ಕೆಲವು ಪನ್ಪೆ ಕೆಲವು ಹೋಪ್ಸ್ ಉಪ್ಪುಜಿ ಕೆಲವು ಡೆತ್ ಆಪುಂಡು ಕೆಲವು ಎತ್ತೋ ಇಲ್ಲಗೆ ಪೋತಿನ ನಾಯಿಲು ಉಪ್ಪ ಏತೋ ಡೆತ್ ಆಪಿನ ಅಂಚಿತನ ನಾಯಿಲ ಬದುಕುದನ್ಗೆ ಬೊಕ ಡೆತ್ ಆಪಿನ ಏತೋ ಬದುಕದೆ ಅನ್ ಕೆಲವು ಮಾತ್ರ ಕ್ಯಾನ್ಸರ್ ಪನ್ಪುನ ಕೆಲವು ಬದುಕುನ ಭಾರಿ ಕಷ್ಟ ರೇರ್ ಅವು ಗೊತ್ತುನೈತೆ ಒಂಜಿ ಕಡೆ ಅಂಡ ಕೂಡ ಸ್ಪ್ರೆಡ್ ಆವಂದೆ ಉಪ್ಪುಂಡು ಕ್ಯಾನ್ಸರ್ ಒಂಜಿ 2-3 ಅನ್ ರೆಸ್ಕ್ಯೂ ಮಂತಿತ್ತೆ ಅಂಡ ಐಕೆ ಸೈಪುನ ಮುಟ ಏನು ಒಂಜಿ ಒಣಸ್ಪಾಡೊಂದಿತ್ತೆ ಎನ್ನ ಪಂಡ ಜನಕುಲು ರಸ್ತೆರ್ ಬುಡ್ತೀನಿ ಕೆಲೆಂಜಿ ಗಜ್ಜಿ ಅದು ಕುರಿದಿತ್ತು ಅವೇನು ನಾನು ಇಲ್ಲಾಗ ಕಂತೀನಿ ಮೂಲಿತ್ತು ಇಡೀ ನೆತ್ತೆರ ಆತು ಅಂಡ ಇತ್ತನ್ ಬಕ್ಕ ಏತು ಮುಟ ತಿನ್ಪುಂಡು ತುಲೆ ಆತ ಮುಟ ನಾವೇನು ಸಾಂಖ್ಯ ಪಕ್ಕವು ಸೈತನ್ ತುಲೆ ನಿಕುಲೊಂಜಿ ನಮ್ಮ ಸೈಡ್ ಒಂಜಿ ವಿಡಿಯೋಲ ಬರೊಂದುಂಡು ಈ ಒಂಜಿ ನಾಯಿ ಎಂಚ ಎತ್ತನು ತುಲೆ ಅವು ಎಂಚ ಆತನು ತುಲೆ ಐತಲ ಸ್ಟೋರಿ ನಮ್ಮ ಉಷಾ ಪನ್ಪೇರು ತುಲೆ ಉಷಾ ಐತ ಎಂಕ್ಲೆ ತೂನಾನೆ ಅವು ಒಂದು 2 ದಿನ ಸೈಪುಂಡು ಪನ್ಪಿನ ಚಿತ್ತನ ಸ್ಥಿತಿ ನಾ ನಾಯಿ ಫುಲ್ ಸ್ಕಿನ್ ಎಲರ್ಜಿ ಬುರ ಆದಿತ್ತು ಎಂಕ್ಲೆ ಇರ್ನ ವಿಡಿಯೋ ತೂನಾನೆ ಅನ್ಪು ಬೇಜಾರಾಣಿ ಎಂಕ್ಲೆ ಒಂದು ನಾನು ಸೈಪುಂಡು ಬಂದು ನಾನು ಇತ್ತೆ ಆತು ತೋರ ಪುರ ಅದು ಬಾರಿ ಎಡ್ಡೆ ಒಂಜಿ ಇಲ್ಲದಾಗಲು ತಾಂಕೊಂತುಲ್ಲೇರ ಅವು ಪನ್ನಾಗ ಒಂಜಿ ಕಿನ್ನಿ 3-4 ತಿಂಗಳದ ಕಿನ್ನಿ ಮಾರ್ಕೆಟ್ ರೋಡ್ ತಿರ್ಗೊಂದಿತ್ತನು ಕೆಕ್ಕಲ್ ಬೆಲ್ಟ ಬಾಡ್ದು ಒಂಜಿ ಪೊಣ್ಣೆನ್ನ ಗುರ್ತದ ಪೊಣ್ಣು ಪಂಡಲ್ಲ ಆಂಟಿ ಇಂಚ ಒಂಜಿ ನಾಯಿ ತಿರ್ಗೋನು ಇಡೀ ಚರ್ಮ ನೆತ್ತೆರುಂಡು ದಾಲ ಇಜ್ಜಿ ಮಾರ್ಕೆಟ್ ತಿರ್ಗೋನು
ಪಕ್ಯಾನ್ ಪೋಯೆ ಪೋದು ಮಂದಾನಿ ಅನ್ ಇಲ್ಲ ಲೆತ್ತೊಂಬತ್ತೆ ಆಯ್ತಾ ನೆಕ್ಸ್ಟ್ ಡೇ ಡಾಕ್ಟರ್ ನಡೆ ಕೊನೋದು ಬೊಕ ಯಾನ್ ಅವೇ ಸೇಮ್ ಏನೊಂಜಿ ಮೆಡಿಕಲ್ ಟ್ರೀಟ್ಮೆಂಟ್ ಓಡಂಡು ಅವನು ಸ್ಕಿನ್ ಪ್ರಾಬ್ಲಮ್ದು ಆದೊಂಡು ಮಾತ ಪಕ್ಕ ಆಯ್ತಾ ನೆಕ್ಸ್ಟ್ ಡೇ ಐಕ್ ಅವತ್ತ ಪೂರ ಗಾಯ ನುಂಗಿ ಬೊಕ ಐಕ್ ಒಂಜಿ ಮೆಡಿಕೇಟೆಡ್ ಬಾತ್ ಅವು ಪನ್ನಗ ಅವು ಒಂಜಿ ಮೆಡಿಕೇಟೆಡ್ ಬಾತ್ ಪನ್ನ ಒಂಜಿ ಸ್ಪೆಷಲ್ ಅವು ಸ್ಕಿನ್ ಇನ್ಫೆಕ್ಷನ್ ದ ನಾಯಿಲೆಗೆ ಮಾತ ನಾರ್ಮಲ್ ಬಾತ್ ಬೇತೇನೆ ಐಕ್ ರಡ್ಡು ಮೂಜಿ ನಮ್ಮನೆದ ಶಾಂಪು ಒಪ್ಪುಂಡು ಅವನು ಪಾಡ್ದು ಅವು ಕ್ಲಿನಿಕ್ ಡೇ ಒಂಜಿ ಎಡ್ಡೆ ವಾಶ್ ಕೊರ್ಪೇರು ಅಪ್ಪಾಗ ಅವನು ಪೂರ ಮಂತೆ ಬೋಡಿತ್ತಿನ ನ್ಯೂಟ್ರಿಷನ್ ದಾದ ಪೂರ ಮೆಡಿಸಿನ್ ಉಂಡು ಎಡ್ಡೆಡ್ಡೆ ಫುಡ್ ಕೊರಿಯ ಬಂಜಿಗಿಜ್ಜಂದು ಇಂಚೆ ಇತ್ತುಂಡು ಅಪ್ಪಗ ಹೆಂಗೆ ಗೊತ್ತುಂಡು ಪನ್ನಾಗ ಏಪ ನಮಕ್ ಹೆಲ್ದಿ ಫುಡ್ಡು ನಮಕ್ ತಿಕ್ಕೊಂಡು ನಮ್ಮ ಆರೋಗ್ಯ ಲೆಡ್ ಆಪುಂಡು ಐತೊಟ್ಟಿಗೆ ಮೆಡಿಸಿನ್ ಓಕೆ ಯಾನು ಐತೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ಪೆ ಪ್ರೀತಿ ತೋಜವೆ ಗೊಬ್ಬರ ಬಿಡ್ಪೆ ಆ ಸೇಮ್ ಈ ನಾಯಿದೊಟ್ಟಿಗೆ ಇತ್ತೀನಿ ಆ ನಾಯಿ ಮೋಲ್ ಅವೇ ಹೆಜ್ರಿತಾರೆ ಬಣ್ಣ ಕೆಲವ್ರು ಮಸ್ತ್ ಜನ ಪಂಡೇರಿ ಇಂಕ ಆ ಗಲೀಜಿದ ನಾಯಿನ ಆತು ಶೋಕದ ನಾಯಿದೊಟ್ಟಿಗೆ ದಾಯ ಪಾಡ್ದಾರಂದು ಸ್ಪ್ರೆಡ್ ಆಪುಂಡು ಪೂರ ಪಂಡೇರಿ ತಪಂಡ ನಾನು ಟ್ರೀಟ್ಮೆಂಟ್ ಆಯ್ ಬೊಕ್ಕ ಕಂತಿ ಬೊಕ್ಕ ಫುಲ್ ಆಯ್ ಬೊಕ್ಕನೆ ಮೊಲ್ನೊಟ್ಟಿಗೆ ಬುಡಿಯ ಮೊಲಿಗಿಲ್ಲ ಅಲ್ನೊಟ್ಟಿಗೆ ಅಕ್ಳು 2 ಜನ ಆತು ಕ್ಲೋಸ್ ಪಂಡ ಒಂಜಿ ಬಟ್ಟಲು ಒಂದಿತ್ತೇರು ಅಂಚೆನೆ ಆದ ಆಜಿ ತಿಂಗಳು ಸಾಂಖ್ಯ ಫೇಸ್ಬುಕ್ ಪಾಡೊಂದೆಲ್ಲೇ ಮಾತ ಶೋಕ್ ಆಯ್ಬೇಕು ಜನಕ್ಲಿಗೆ ಶಾಕ್ ನಂಬೆರೆ ನಾಯಿ ಜೀಂದು ನಾಯಿ ಹಿಂಚಾಂಡ ಮೇಡಮ್ ಇರ್ನ ಕೈಟ್ ದಾದನ ಮ್ಯಾಜಿಕ್ ಉಂಡು ಪಂಡೇರು ಮಸ್ತ್ ಜನ ಎಂಕ ದಾದನ ಖುಷಿ ಅಂದ ಪಂಡ ಎನ್ನ ಕೈಟ್ ಒಂಜಿ ಜೀವ ಒರಿಂಡತ ಎಂಕ ಅವು ಬಾರಿ ಒಂಜಿ ಖುಷಿ ಐಡ್ದು ಬೊಕ್ಕ ಜನಕ್ಕಳು ಮಸ್ತ್ ಅಪ್ರಿಷಿಯೇಟ್ ಮಾಡ್ತಾರೆ ಆ ಒಂಜಿ ನಾಯಿಡ್ದು ಬಂದು ಆಯ್ತು ಬೊಕ್ಕ ಮಸ್ತ್ ನಾಯಿ ನಾನು ಮಂತೆ ಆಂಡ ಆ ನಾಯಿನ ಪಾಡಿ ಬೊಕ್ಕ ಮಸ್ತ್ ಜನ ಎಂಕು ಬೋಡು ಬಂಡೇರು ಯಾವ್ದಾದ ಮತ್ತೆ ಎಂಕು ಬೋಡು ಪಂಡಾಗ ಅನ್ಕೆ ಏನಕ್ಲಿಗೆ ಏರಿಗ್ಲ ಅಂಚ ಕೊರ್ಪುಜಿ ಮಸ್ತ್ ಜನ ಕಾಂಟ್ಯಾಕ್ಟ್ ಮಾಡ್ತದೆ ನಮಗೆ ಗೊತ್ತಾಪು ನಾಯಿನ ಪ್ರೀತಿ ತೂಪು ನಕುಲು ಎಂಚ ಏನು ಬ್ರೀಡಿಂಗ್ ಮನ್ಪೇರ ಅಪ್ಪ ನಾನು ನ್ಯೂಟರ್ಲ ಆತಜಿ ಪಕ್ಕ ಒಂಜಿ ಪೊಂಜು ಅಪ್ಪೆ ಮಗೆ ಬರ್ತಾರೆ ನೆಲ್ಲಡೆ ಅಕ್ಕಲು ಅಕ್ಲಿಗೆ ದುಮ್ಮೊಂಜಿ ನಾಯಿತನು ಹುಷಾರಜ್ಜಂದೆ ಸೈತನು ಮಸ್ಸರಿ ಡಾಕ್ಟರ್ ನಡೆ ಕೊನೆಯಿರು ಪತ್ತಿರು ಬೊಕ್ಕ ಯಾನ್ ಕೊರ್ಪುನೆಡು ದುಂಬ ಅಕ್ಕಲ ಇಲ್ಲ ಗೊರ ಪೋಯ ಎಲ್ಲೆ ಗೂಡ ಅಕ್ಕಲು ಎಂಚ ತೂಪೇರು ಪೋದು ತೂನಾಗ ಅಕಲ್ ಆಲ್ಮೋಸ್ಟ್ ಗೂಡು ಎಂಕಲ್ ಅಂಚೆನೆ ಇಂಚೆನೆ ಇತ್ತನೆ ಆರಾಮ್ಸೆ ಇತ್ತನೆ ಎಂಕ ಖುಷಿ ಅಂಡ್ ಬೊಕ್ಕ ಆಯಿಗೆ ಮಗೆಕ್ ಬಾರಿ ಅಟ್ಯಾಚ್ಮೆಂಟ್ ಆಯಿ ನಾಯಿ ಜಂದ ಬಾರಿ ಅಂತ ಡಿಪ್ರೆಷನ್ ಪೋದಿತ್ತು ಆಯ್ ಬೊಕ್ಕ ಯಾನ್ ನಾಯಿನ ನ್ಯೂಟರ್ ಮಂತದ್ದು ಅಲ್ಲಿ ಕಿನ್ನಿ ದೀವ ಅಂದಿಲ್ಲಕ ಆಪರೇಷನ್ ಮಂತದ್ದು ಯಾನ್ ಒಂಜಿ ವಾರ ದೀಯೆ ಬೊಕ್ಕ ಅಲ್ಲಿನ ಕೊರಿಯ ಅಕ್ಕಲು ಬೊಕ್ಕ ಎಡ್ಡೆ ತೂಯರು ಬೊಕ್ಕ ಯಾಂದಾದ ಮಂತೆ ಕೊರಿ ಸಾತಿಗೆ ಎನ್ನ ಬೇಲೆ ಮುಗೀಜಿ ಯಾನ್ ಒಂಜಿ 15 ದಿನಕಾರ ಹೊರ ಪೋದು ತೂವೊಂದಿತ್ತೆ ನಾಯಿ ಆ ಪೋದು ತೂನಾಗ ಆಲೊಂಜಿ ಎನ್ನ ಮೇಲರ್ಗೆ ಒಂಜಿ ಲಾಗಿನ ಗುರ್ತ ಪ್ರೀತಿ ಅವು ಎಂಕ್ ಎತ್ತು ಬೇಜಾರು ಬಣ್ಣ ಕಾಲಿಗೆ ಇತ್ತೆಲ್ಲ ಗುರ್ತ ಏನು ಒಂಜಿ ಮಸ್ತ್ ಸರಿ ಪೋಯೆ ಅಲ್ಲೇನು ತೂಯರ್ತೇವೆ ಪಕ್ಕ ಎಂಕ ಹಣ್ಮಕ್ಳು ಕರೆಕ್ಟ್ ತೂವೊಂದುಲ್ಲೇರು ನನ್ನ ಬೊರ್ಚಿದೆ ಪಣ್ಣ ಕೂಡ ಅಲ್ಲಿಗೆ ಎನ್ನ ಮಿತ್ತ ಅಟ್ಯಾಚ್ಮೆಂಟ್ ಬರ್ಪುನ ಬೊರ್ಚಿ ಅಂಚೆ ಆನಿತ್ತೆ ಪೋಪೆ ಏಪಾಣಲ್ಲ ಅಂಚೆ ಪೋರಿತ್ತನು ಅಣ್ಣ ಅಲ್ಲಿತ್ತೆ ಭಾರಿ ಖುಷಿ ಟುಳ್ಳಲ್ಲ ಅಕ್ಕಳು ಎಡ್ಡೆ ತೂವೊಂದುಲ್ಲೇರು ಎಂಗ್ಲು ಪ್ರತಿಯೊಂದು ನೀರಿನ ವೀಡಿಯೋ ತಗೊಂಡು ಉಷಾ ಈ ಜೋಕ್ಲೆನ್ ಐತು ಮೋಕೆ ಒಂದು ಬಿಡ್ತು ಲೇವಂಜಲ್ಲಿ ಈರ್ನ ಲೆಪ್ಪುನ ಶೈಲಿ ಆಡು ಬಂಗಾರು ಬಾಲೆ ಅಂಚನೆಲ್ಲ ತಂದು ಪೋರೀರು ಅವು ಪಣ್ಣ ನಮ್ಮ ಅಕ್ಲಿಗೆ ಪ್ರೀತಿ ತೋಜಾಡತ್ತ ನಮ್ಮ ನಾಯಿ ಪಣ್ಣ ಕಂತದು ಒಂಜಿ ಗೂಡು ಪಾಡ್ನು ಅಕ್ಲಿಗೆ ಒಂಜಿ ಕೇನು ನಕ್ಲಿಜ್ಜೆ ನಾಯಿ ಒಂಜಿ ಒಣಸ್ಪಾಡ್ದು ಬುಡ್ಪುನು ಅವು ಇಚ್ಚಿ ಎನ್ನ ಈ ವಾಟ ಪೂರ ಫ್ರೀ ಟೈಮ್ ಉಂಡು ಯಾನ್ ಮಕ್ಕಳೊಟ್ಟಿಗೆ ನಿಪ್ಪುನು ಹೊರವ್ರೆ ಯಾನು ಒಂದೆಟ್ಟು ಜೆತ್ತೊಂದು ಲೊಪ್ಪೆ ಅಕ್ಲು ತಿರ್ತುಪ್ಪೇರು ಎಂಕ ಒಂಜಿ ಮಾತ ಬಾರಿ ಖುಷಿ ದಾಪಣ್ಣ ಮೂಲು ಜಪ್ಪುನು ಅಕ್ಲೊಟ್ಟಿಗೆ ನಕ್ಲು ಉಪ್ಪೇರು ಐಡ್ದಾಲ ಇಜ್ಜಿದ ಕೆಲವರು ಪನ್ಪೇರಿ ಹಬ್ಬ ಗಲೀಜಿ ದಾದ ನಾಯ್ದೊಟ್ಟಿಗೆ ಜಪ್ಪು ನಾಯ್ತ ರೋಮ ಪೂರ ಸೀಕ್ ಬರ್ಪುನು ಪೂರ ಪನ್ಪೇರಿ ಎನ್ನ ಈ 24 years ದ ಎಕ್ಸ್ಪೀರಿಯನ್ಸ್ಡ್ ದೇವರನ ದಯಟ ಎಂಕ್ ಪ್ರಾಣಿಲ್ಲ ಒಂಜಿ ವಿಷಯಡ್ ಎಂಕ್ ಸೀಕ್ ಅಂದ ಅಂಚಿನದಲ್ಲ ಬೈದಿಜ್ಜಿ ಪುಚ್ಚ ಎವಡ ನಾಯಾಡು ಪುಚ್ಚ ಎನ್ನೊಟ್ಟಿಗೆ ಜೆತ್ತು ಪೊರೆಲೊಂದು ಉಪ್ಪುಂಡು ಪುಚ್ಚ ಎಲೆಗ್ಲಾನ್ ಸ್ಪೆಷಲ್ ಗೂಡು ಪಂದು ಮಂತದ್ದು ಗೂಡು ದುಲೈ ಪಾಡ್ನ ಸಿಸ್ಟಮ್ ಎನ್ನಡಿಜ್ಜಿ ತಾಪಣ್ಣ ಪುಚ್ಚೆಲೇ ಪಲ ಫ್ರೀ ಆದ ಉಪ್ಪು ನಂಚಿನ ಪ್ರಾಣಿಲ ಅಕ್ಕಲು ಫ್ರೀ ಆದ ಉಪ್ಪಡು ಪಿದೆ ಪೋಪೇರು ಬರ್ಪೇರು ಮರಾಠ ಮೀತರು ಗೊಬ್ಬರು ಇಲ್ಲದುಲೈ ಬರ್ಪೇರು ಮಾತಲ್ಲ ನಾಯಿ ಆಡಲ್ಲ ಪಾಡುನು ಅಂದು ಸಹಜ ಆಡಲ್ಲ 24 hours ಪಾಡ್ರೆ ಬಲ್ಲಿ ಐಕೋಸ್ಕರ ನಾನು ನಾಯಿಲಿಗೆ ಈತ ಮಲ್ಲ ಮಲ್ತಿಂದ ಆಯ್ಪಣ್ಣ ಅಕ್ಲಿಗೆ ಒಂಜಿ ಇಲ್ಲದಲ್ಲಕ ಅಕ್ಕಲನೆ ಒಂಜಿ ರೂಮು ಅಕ್ಕುಲೆ ಪೋಪೇರು ಗೊತ್ತಾನೆ ಬರ್ಸ ಬನ್ನಾಗ ಪೋಲೆ ಪಂಡ ಅಕ್ಕೂಲೆ ಪೋಪೇರು ಇಜ್ಜಿ ನಾನು ಅಕ್ಲಿಗೆ ಕಿರಿಕಿರಿ ಅಕ್ಕಲು ಇಡೀದಿನ ಅರಬೈ ದಿಪ್ಪುಜರಿ ಅನ್ ಪಿದೆ ಬಿಡು ಅಂಚು ತಾಲಿಜ್ಜಿ ಎಂಕ ಅವು ಒಂಜಿ ಪ್ರಾಣಿ ಪಣ್ಣ ಎಂಕ ಏನ ಜೋಕುಲ್ಲಕನೆ ಎನ್ನ ಮಗಳೇನು ಸಮೇತ ಅನ್ನ ಆತು ಮೋಕೆಡ್ ಲೆಪ್ಪುನು ಪತ್ತು ನಿಜ ಆಲಿಂಕ ನೆರ್ಪಲ್ ನಿಕ್ಕು ಪ್ರಾಣಿನೇ ಅಂಡು ಅಂಡು ಕಣ್ಣ ನೆರ್ಪೇರು ಎಂಕ ಮಗಳ ಮಿತ್ತು ಚೂರ್ಲ ಒಂದು ಇಜ್ಜಿ ಪ್ರೀತಿ ಉಪ್ಪು ನಮ್ಮ ಅಂಡ ಔಷಧುಲೆ ಇತ್ತಂಜಿ ನಮ್ಮೊಂಜಿ ಇಲ್ಲಾಗಿ ಬಿನ್ನೇರ್ ಬರ್ಪೇರು ಏಪ ಅನ್ಲ ಆ ಬಿನ್ನೇರ್ ಬನ್ನಾಗ ಅಕಲ್ಲೊಂಜಿ ಎಂಚಪ್ಪುನು ಫೀಲ್ ಇಡೆ ಬನ್ನಾಗ ಫಸ್ಟ್ ಆಫ್ ಆಲ್ ಬಿನ್ನೇರ್ ಬರ್ಪುನೆ ನಿಜ್ಜಿ ಎನ್ನಿಲ್ಲ ದಾಯಪಣಗೆ ಯಾನ್ ಏರೇನು ಲೆಪ್ಪುನ್ ನಿಜ್ಜಿ ಯಾನ್ ಎನ್ನೆಲ್ಲ ಏರ್ ಬರ್ಪುನು ಪ್ರಾಣಿಲ ಮಿತ್ತು ಪ್ರೀತಿ ತಿನ್ನಕ್ಲು ಮಾತ್ರ ಅಕ್ಲಿಗೆ ಅವು ಗಲೀಜಿಜ್ಜಿ ಅಕ್ಲಿಗೆ ಗೊತ್ತುಂಡು ಪ್ರಾಣಿ ಸಾಂಕನ ಅಕ್ಲ ಇಲ್ಲಿ ಎಂಚೊಪ್ಪುಂಡು ಅವು ವಾಸನೆ ಒಪ್ಪುಂಡು ಅಂಚೊಪ್ಪುಂಡು ಪೂರ ಉಪ್ಪುಂಡತೆ ಪ್ರಾಣಿ ಆಪುನಕುಲು ಬರೋಲಿ ಎನ್ನಿಲ್ಲ ಪ್ರಾಣಿ ಆವಂದಿ ನಕಲು ಬರ್ಪುಜೇರು ಬರ್ಪುನ್ಲ ಬೊರ್ಚಿ ಎಂಗೆ ಇಷ್ಟಲ್ಲ ಇಜ್ಜಿ ದಾಯಪಣ್ಣ ಎಬೇಶಿ ಪನ್ಪುನ ಬೊರ್ಚಿ ಎನ್ನೆಲ್ಲ ಬತ್ತದು ಎನ್ನ ಪ್ರಾಣಿ ಅಕ್ಲಿಗೆ ಬೋಡಿತಿಲಕ್ಕ ಉಪ್ಪಾಡು ಯಾನ್ ಜನಕ್ಲಿಗೋಸ್ಕರ ಅದಲ್ಲ ಎಂಕೆ ಎಣ್ಣೆ ಇಲ್ಲತ್ತು ಪ್ರಾಣಿಗೋಸ್ಕರ ಅಂಚ ಬರ್ಪುಜೇರಿ ಬಾಕಿದ ಪರಿತಿಲ್ಲದ ನಾಯಿ ಕೊರೆತನ್ನೇ ಇಂಚಿನವ ನಿದ್ರೆದ ಟೈಮ್ ಕೊರೆತನ್ನ ಎಂಗ್ಲಿಗಳ ಬೆಚ್ಚಾಪುನರು ಆಂಡ ಮುಲ್ಪ ಈತ್ ಫ್ಲಾಟ್ ಉಂಡು ಈತ್ ಇಲ್ಲದ ಅಕಲ್ನವ್ರು ಎಂಚ ಉಂಡು ಇವರಿಗೆ ಸಪೋರ್ಟ್
ಎನ್ನ ನೇಬರ್ಸ್ ಪಣ ಬೆಸ್ಟ್ ಎನ್ನ ಕೆಲವರು ಪನ್ಪೇರು ನೇಬರ್ಸ್ ನಾಕ್ಲ ಕಿರ್ಕಿರಿ ಅಂಚು ಆಂಡ ಎನ್ನ ನೇಬರ್ಸ್ ಪಣ ಆ ತೆಡ್ಡ ಜನಕ್ಕಲು ಅಕ್ಕಲು ಒಂಜಿ ಎನ್ನ ಬೇಲೆಗೆ ಅಕ್ಕಲು ಎಪ್ರಿಷಿಯೇಟ್ ಮನ್ಪೇರು ಪಣಗ ಏಲ ಮನ್ಪುಜೇರು ಪಕ್ಕ ಕುಡೊಂಜಿ ದಾದ ಪಣ ಪೂರ ಆನಿಮಲ್ ಅವರ್ ನಾಯಿ ಪೂರ ಸಾಂಕು ನಕ್ಲು ಬೊಕ್ಕ ದಾದಾಂಡಲು ಹುಷಾರು ಜನ ಲೆಪ್ಪು ನೆನಾನೆ ಉಷಾ ಎನ್ನ ನಾಯಿ ನಿದಾಲ ತಿಂತಿಜ್ಜ ದಾದ ಮನ್ಪುನಿ ಉಷಾ ಇಂದು ಆತಂಡೆ ಒಂಜಿ ತಾಲ ಮರ್ದುಂಡ ಸರಿ ಆ್ಯಂಡ್ ಡಾಕ್ಟರ್ ಕೇಂದು ಪನ್ಪೆ ಬೈಕಲ ಪೂರೇಕ್ಲ ನಮ್ಮ ಮರ್ದು ಪನ್ರೆ ನಮ್ಮ ಡಾಕ್ಟರ್ ಕೇನ್ ನೋಡತ್ತೆ ಅಂಚಾನಿಟ್ಟು ಎನ್ನ ನೇಬರ್ಸ್ ಒಂಜಿ ಬಾರಿ ಎಡ್ಡೆ ಏರಿ ಈ ಲೇನಡೊಂಡತ್ತೆ ಏರ್ಲ ಒಂಜಿ ನಾಯಿಗೆ ಹಾಕು ನಕುಲು ಪುಚ್ಚಿನ ಗಿಡಪ್ ನಕುಲು ಏರ್ಲ ಇಜ್ಜೇರಿ ಈ ಮೊಕ್ಕುಲಿ ಹೊರ ಗೇಟ್ಲ ಆಗದು ಪೋವರಣ್ಣ ಹೆಂಗೆ ಪೋಡಿ ಹಾಕೊಂಡು ಸ್ಕೂಟರ್ ಪೋಪು ನಕಲು ಬೇರಿ ಪತ್ತೇರಿ ನಮ್ಮ ಆಯ್ಕೆ ಪೂರ ಅವಕಾಶ ಮಂತ ಕೊರ್ರೆ ಬಲ್ಲಿ ಅದಕ್ಕೋಸ್ಕರ ಮೆಶ್ ಪೂರ ಪಾಡ್ದು ಮಕ್ಕಳು ನಮ್ಮ ನಾಯಿ ಸಾಂಕೊಡು ನನ್ನೋರಿಗೆ ತೊಂದರೆ ಅವರ ಬಲ್ಲಿ ಗೊತ್ತಂಡತಿ ರಾತ್ರಿ ಡಿಸ್ಟರ್ಬ್ ಆಯರ ಬಲ್ಲಿ ಜನಕ್ಕೂ ಈರ್ಪನ್ಲಕನೆ ಬೆಂದದ ಬರ್ಪ ನಕಲು ಮಸ್ತ್ ಜನ ಪೂರ ಅಕ್ಲು ಜಪ್ಪುನ ಟೈಮ್ಗೆ ನಮ್ಮ ನಾಯಿನ ಎಂಚ ದಿಯೋಡು ಬೊಬ್ಬೆ ಪಾಡಂದಿಲ್ಲಕ ಅಕ್ಲಿಗೆ ಆಯ್ನಾತು ಬೇಗ ಬಂಜಿ ಕೊರಡು ಮಾತೆಲ್ಲ ಜಪ್ಪುನ ಟೈಮ್ ಮೊಕ್ಲೇನು ಉಲಾಯ್ ಪಾಡೋಡು ಅಪ್ಪಗ ನಾಯಿಲು ಬೊಬ್ಬೆ ಪಾಡುಚ ಅಪ್ಪಗ ನೇಬರ್ಸ್ ನಲ್ಲ ದಾಲ ಉಪದ್ರ ಪೂಜೆ ಗೊತ್ತಂಡತಿ ನಾನು ಮುಳ್ದೊಂಜಿ ಇಂದು ತೂನಗನೆ ದೇವನ ಒಂಜಿ ಗಾರ್ಡನ್ ಟೈಪ್ ಉಂಡ ನಾಯಿಲೆಗ್ಲ ಅತ್ತನಂಡ ಓಂಜಿ ಪ್ರಾಣಿಲೆಗ್ ಬಾರಿ ಖುಷಿ ಅವನ ಚಿತ್ರ ವಾತಾವರಣ ಇಡೀ ಇಲ್ಲದ ಸುತ್ತ ಅತ್ತನ ಇಲ್ಲದ ಉಲ ಇಲ್ಲ ಫುಲ್ ನಾ ಪ್ರಾಣಿ ಇರ್ನ ಇಲ್ಲ ಎನ್ನೆಲ್ಲಡ ಪೂರ ಪ್ರಾಣಿ ಉಲಾಯ್ಡ್ ಪುಚ್ಚ ಅಂಡ ಇದೈಡ್ ನಾಯಿಲು ಓಕೆ ನೆತ್ತಲ ಉಂದುಲ ಅಂಚನೆ ಮೊಕ್ಲೆ ನೆತ್ತಲ ನಾಲ್ ಏನು ನಾಲ್ ನಾಯಿಡು ಮೊಕ್ಲೆ ಪೂರ ಒಣಸ್ ಪಾಡ್ದಿತ್ತೆ ಉಲಾಯ್ ಪಾಡ್ನಿ ಈಗ 5 ಗಂಟೆಗೆ ಬುಡ್ಡ ರಾತ್ರಿ 1 ಗಂಟೆಗೆ ಮೊಕ್ಲೇನು ಉಲಾಯ್ ಪಾಡ ಅಕ್ಕಲೆ ಪೋಪೇರು ಪೂರ ಏನು ಆಪರೇಷನ್ ಮನ್ಪಾವೆ ನಾಯಿಲೆಗ್ ಆಣ ನಾಯಿ ಇಂಬೆ ಒಂಜಿಪ್ಪುನು ಬೊಕ್ಕ ಅವಳೊಂಜಿ ಬೊಕ್ಕ ಪೂರ ಪೊಣ್ಣು ನಾಯಿ ಇಪ್ಪುನೆ ದೇವನಗ ವರಿ ಪುಚ್ಚಾವಡು ನಾಯಾವಡು ಇಲ್ಲ ಕನ್ನಗ ಅಮ್ಮನಕುಲ್ಲ ಕೇನ್ವೇರು ಇದು ಆನತ ಪೊಣ್ಣು ಅತ್ತಾತ ಪೊಣ್ಣು ಪೊಣ್ಣಗ ಮಾತ ನೆರ್ಪುನೆ ತಪಂಡ ಎನ್ನೆಲ್ಲಡ ಪೊಣ್ಣು ಜಾಸ್ತಿ ನಾಯಿ ಲಡ್ಡು ಲಡ್ಡು ಬೊಕ್ಕಲು ಒಂಜಿ ಖುಷಿ ದಾದ ಇರ್ನಿಲ್ಲಡು ಒಂಜಿ ಲ್ಯಾಬ್ ಬುಂಡ ಬಾಕಿದ ಪೂರ ಕಾಟ್ನಾಯಿ ಪೂರ ಕಾಟ್ನಾಯಿ ಏನ್ ಪಂಡ ಬ್ರೀಡ್ ನಾತ್ ಇಂಟ್ರೆಸ್ಟ್ ಅತ್ತೆ ಇಂಕ ಸಾಂಕ್ಯಾರೆ ತಪ್ಪಣ ಬ್ರೀಡ್ ಮಾತಿರ್ಲ ಸಾಂಕು ನಮ್ಮ ಇಂಚಿನ ನಾಯಿ ಏರ್ಲ ಸಾಂಕು ಐಕೆ ಆ ನಾಯಿನ ಇಂಚಿನ ನಾಯಿಲೆಗೆ ಡಿಫರೆನ್ಸ್ ಕೊಟ್ಟೆ ಅಂದ ಇಂಕ ಬಕ್ಕ ಶೋಕಿ ಜನ ನಾಯಿ ಅವು ಪೂರ ಇಂಕ ಇಷ್ಟ ಮಸ್ತ್ ಜನ ಶೋಕದನೆ ಕೀನರು ಶೋಕಿ ಜನ ಏರ್ಲ ದೇತನು ಜೇರು ಐಕೆ ಇಂಕ ಶೋಕಿ ಜನ ಎಂಕ್ ಉಪ್ಪಾಡ ಅಂಚಿ ಇಂಚಿನ ಪಂಡ ನಮ್ಗೆ ಶೋಕಿ ಜನ ನಾಯಿ ಅವು ಪಂಡ ಎಂಕ್ ಎನ್ನ ಕಣ್ಣಗೆ ಪೂರ ಇಂಚಿನ ನಾಯಿ ಶೋಕಿ ಎಂಕ್ಲೆ ನಮಕ್ ಗಲೀಜಿತ್ತಿನಲ್ಲ ನಮಕ್ ಶೋಕಿ ಇದು ದುಲೆ ಉಷಾ ಈರೊಂಜಿ ನಾಯಿನ ಕಣ್ಣಾಗ ಅವು ಕೆಲವರ ತುಚ್ಚರಳ ಬರ್ತಾರೆ ಪಣ ಗುರುತಪ್ಪುಜಿ ಕೆಲವರ ಅವೇನು ಪೂರ ಇರು ಎಂಚ ಚಾಲೆಂಜ್ ಅದೇ ತಮ್ಮರು ಅವು ನಮ್ಮ ಕೆಲವು ಒಂಜಿ ಹೊರ ತುಚ್ಚಿದು ಎಂಕ ನಾಯಿ ಒಂಜಿ ಯಾನು ಆಕ್ಸಿಡೆಂಟ್ ಅದ ರೆಸ್ಕ್ಯೂ ಮನ್ಪೋನ ಪನ್ನಾಗ ಎಂಕ ಫಸ್ಟ್ ಟೈಮ್ ಅವು ಗೊತ್ತಿಜಾಂಡು ಯಾನು ಅವೇನು ದೆರ್ಪೆರೆ ಪೋನಾಗ ಐಕು ಓಲು ಪೆಟ್ಟಾತನಂದು ಎಂಕಲ ಗೊತ್ತು ಜೊತ ಅವು ಆ ಬೇನೆಗೆ ಎಂಕು ತುಚ್ಚಿದಿನ ಪೆಟ್ಟಿಗೆ ಎಂಕ ಅವಲೇ ತಿರುಗಿದೆ ನಾನು ರೋಡು ಡೆ ಪಕ್ಕ ಏನು ವ್ಯಾಕ್ಸಿನ್ ಪುರ ದೆತ್ತೊಂಡೆ ಅದೆಲ್ಲ ತೊಂದರೆ ಜಿ ಸರಿ ಆತನೆ ನಾನು ರೇಬಿಸ್ತ ಪುರ ದೆತ್ತೊಂಡೆ ಫಸ್ಟ್ ಟೈಮ್ ಎಂಕ ಒಂಜೇ ನಾಯಿ ತುಚ್ಚಿದ್ದೀನಿ ಲೈಫುಡು ಆ ಬಕ್ಕ ನಮಗೂ ಗೊತ್ತು ಆ ನಾಯಿಗೆ ಇಲ್ಲ ನಮ್ಮ ಅಂತೂ ಗೊತ್ತಪ್ಪನ ಮೋಲೆ ನಾನು ಬಚಾವ್ ಮನ್ಪಾರ ಬರೋದಿಲ್ಲ ಅಲ್ಲಿಗೆ ದಾಲ ಮಲ್ಪರ ಬಲ್ಲಿ ಅಂಚ ಪ್ರಾಣಿಲೆ ಗೊತ್ತಣ್ಣ ಅಂಚ ಇಂಕ ಆತೆ ಎಕ್ಸ್ಪೀರಿಯನ್ಸ್ ಆದದೆ ಅವು ನಾಕುಂಡು ಇಂಕ ಕೆಲವು ಕೆಲವು ಹುಷಾರು ಜನ ಬೆಡ್ಶೀಟ್ ಮೆಲ್ಲ ಜೆಪ್ಪುಡಾದು ಇಂಚ ಬೆಡ್ಶೀಟ್ ಇಡೇ ತೆರ್ಪೋಡು ಅವೇನು ಓಲೋಲು ಒಟ್ರಾಶಿ ಪತ್ತೆ ನಕ್ಲು ಬೇನ ತುಚ್ಚು ಜರ ಬಕ್ಕ ಎಂಗ್ಲೋ ಇರು ವೀಡಿಯೋಲು ತೂನಾಗ ಇರು ಗ್ಲೌಸ್ ಲ ವಾಡು ಜರ ಇರು ಏತೆ ಗಲಿಜಿತ್ತನಲ್ಲ ಇರು ಗ್ಲೌಸ್ ಪನ್ನಾಗ ನೆನಪಂಡು ಮಸ್ತ್ ಜನ ಪಂಡೇರು ಮೇಡಮ್ ಇರು ಗ್ಲೌಸ್ ಪಾಡ್ಲಿ ಇರು ಮನ್ಪುನ ಪೂರ ಎಡ್ಡೆ ಬೇಲೆ ಇರು ಒಂಚೂರು ಇರ್ನಲ್ಲ ಸೇಫ್ಟಿ ತೂಲೆ ಪಣ ಆ ಟೈಮ್ ಇಂಕ ಗ್ಲೌಸ್ ಪೂರ ಮಂಡೆಗೆ ಬರ್ಪುಜಿ ಗ್ಲೌಸ್ ಉಪ್ಪುಡು ಎನ್ನ ಲಿಕ್ಕಿಡ್ ಅಂಡ ಆ ಟೈಮ್ ಇಂಕ ಗ್ಲೌಸ್ ಪಾಡೋಡು ಅಂಚ ಮನ್ಪೊಡು ಇಂಚ ಇಜ್ಜಿ ಪಣ ನಿಮ್ಗೆ ಎಂಕದಲ್ಲ ಆತಿಜಿ ಅವೇನು ಮುಟ್ಟುದಲ್ಲ ಎಂಕದಲ್ಲ ಸೀಕ್ ಬೈದಿಜಿ ದಾಯಗೋಸ್ಕರ ಕೆಲವರ ಏನು ಆಯಿಂಟ್ಮೆಂಟ್ ಪೂರ ಹಚ್ಚಿನಾಗ ಡಾಕ್ಟರ್ ಪಂಪ ಗ್ಲೌಸ್ ಹಾಕಿ ಎಲ್ಲ ಹಾಕಿ ನಮ್ಮ ಕೈಟಿಡ ಅದು ಬ್ಯಾಕ್ಟೀರಿಯಾ ಹೋಯ್ತಾನ ಐಕ್ ಇನ್ಫೆಕ್ಷನ್ ಹಾಪನ ಬುರ್ಚಿ ಪನ್ಪನ ಉದ್ದೇಶ ಗ್ಲೌಸ್ ಪಾಡ್ದು ಮೆಡಿಸಿನ್ ಪೂರ ಪಾಡ ಗ್ಲೌಸ್ ಪಾಡುವೆ ಪಕ್ಕ ಇಂಚ ಪೂರ ಕಮ್ಮಿ ಗ್ಲೌಸ್ ಪಾಡು ಮಸ್ತ್ ವಿಡಿಯೋಡು ಗ್ಲೌಸ್ ಕಮ್ಮಿ ಪಾಡು ತುಲೆ ನನ್ನ ಒಂದು ಮುದ ಹುಷಾರಿತ್ತಿನ ನಾ ಇಲ್ಲಿ ಪಂಡ ಒಂದು ದುಮ್ಮದ ಕಂಡೀಷನ್ ಕೈತೇನೆ ಇತ್ತು ಅಂಡ ಹುಷಾಕ ತೂದೋಯಬೇಕು ಒಂದು ಇಂಚ ಆತೀನಿ ನಾವು ಹುಷಾರಿಜ್ಜಂದಿನ ಒಂದು ರಡ್ಡು ನಾಯಿ ಇತ್ತೆಲ್ಲ ಉಂಡು ಮುಲ್ಪ ಅವೆಲ್ಲ ತೂದು ಬರ್ಕಬಲ್ಲಿ ಮುಲ್ಪರಡ್ಡು ನಾಯಿ ಇಲ್ಲ ಉಲ್ಲ ಹುಷಾಕ ಅಂದ ಮುಲ್ಪರಡ್ಡು ನಾಯಿ ಪನ್ನಾಗ ಇದು ನಾಯಿ ಸುಮಾರು 2 ವರ್ಷ ಹಿಡ್ದು ಮಾರ್ಗಡೆ ಇತ್ತನು ಒಂದೇಕ್ ಡಿಸ್ಟಂಪರ್ ಆದು ಒಂದು ಇಡೀ ಅಚ್ಚಿ ಮಂತದ್ದು ಕಾರ್ ತುಂಡು ನೆತ್ತ ನಾವು ಮೂಜಿ ಕಾರದ ನಾಯಿನ ಏರಕಂತ ಬಿಡ್ತೇರು 2 ವರ್ಷ ಹಿಡ್ದಿಂಚಿ ಪನ್ನಾಗ ಯಾನು ತೂವೊಂದಿತ್ತೆ ಯಾನು ಒಣಸ್ ಪಾಡೊಂದಿತ್ತೆ ಅಲ್ಪ ಅಂಗಡಿದ ಬಾಕಲು ಒರಿಯ ಪಾಪ ಐಕ್ ಮತ್ತು ನೀರ್ದಿ ಒಂದಿತ್ತೆ ಪೇರು ಮತ್ತು ಕೊರೊಂದಿತ್ತೆ ಯಾನು ಒಂಜಿ ಸಮಾಧಾನ ನಡೀತೆ ತೂವೊಂದುಲ್ಲೇರು ಬೊಕ್ಕ ಕೂಡ ಒಂಜಿ ವಿಶೇಷ ಪನ್ನಾಗ ಒಂಜಿ ಮುಸ್ಲಿಮ್ದ ಪೊಂಜವು ದಿನಾಲ ಇಂಬೇಕು ನೀರು ದೋಸೆ ಇಷ್ಟಕ್ಕೆ ಅವು ಹಿಂಗೆ ಗೊತ್ತಿಜಾಂಡು ಇಂಬೇಗ ಒಂಜಿ ಆ ಮಾರ್ಗದ ಬೈಟು ಒಂಜಿ ಫುಟ್ಪಾತ್ ಲಕ ಸೈಡ್ ನೀರು ದೋಸೆ ಬೊಕ್ಕ ಈಗ ಒಂಜಿ ಎಡ್ಡೆ ನೀರು ಪುರ ಒಂಜಿ ಮುಸ್ಲಿಮ್ ಪೊಂಜಿ ಒಂದಿತ್ತಂಡು ಸಡನ್ ಅದು ಅಂಗಡಿದಾಗ ಗೊತ್ತಿತ್ತಂಡು ಆಯ್ ಬೊಕ್ಕ ಸಡನ್ ಏನು ರೀಸೆಂಟ್ ಆದ್ದು
ಎಂಡ ಪಂಡಿಂದಿ ಆ ಮುಸ್ಲಿಮ್ದ ಪೊಂಜು ಇಲ್ಲು ಬಿಡ್ದು ಬೇತ ಕಡೆ ಶಿಫ್ಟ್ ಆಪುನ್ಗೆ ದಾದ ಮನ್ಪುನ ಆ ನಾಯಿಂದ ಓ ಎಂಕ ಬಾರಿ ಬೇಜಾರಂಡಿ ಈತ ಮುಟ್ಟ ಆರು ತೂಂದಿತ್ತಾರ ಅಂತ ಬೊಕ್ಕ ಎಂಕ ಮಾರ್ಗ ಪೂರ ಗರ್ಪರೆ ಸುರ್ಮಂತೀರಿ ಇಂಬೆ ಮಣ್ಣುಡು ಜೆಪ್ಪುನು ಅವಳು ಜೆಪ್ಪುನು ಒಂಜಿ ನುಪ್ಪು ದಿಂಡ ಅಲ್ಪ ಧೂಳು ನೀರು ದಿಂಡ ಐಟು ಧೂಳು ಎಂಕ ಮನಸ್ಸು ಗಾಂಡು ಕಣ್ಣಂಡ ಪನೊಂದಿತ್ತೆ ಕನ್ನಪ್ಪ ಕನ್ನ ಆರು ನೆರೊಂದಿತ್ತೀರಿ ಬೊರ್ಚಿ ಮಾರೆ ಅಂತ ಅಂಡಲ್ಲ ಎನ್ನ ಕಣ್ಣನಿಗೆ ಪಂಡ ಪ್ರಾಣಿ ಪಂಡ ಮಸ್ತ್ ಇಷ್ಟ ಆರು ಬೊಕ್ಕ ಏನು ವೀಡಿಯೋ ತೋಜನ್ನಾಗ ಆರು ಎಮೋಷ್ನಲ್ ಆದ ಒಂಚಿಂದ ಬೊಕ್ಕ ಆರು ಪಂಡೇರು ಕಂತಿ ಬೊಕ್ಕ ಆರು ಮನಿ ಪೂಜೇರು ದಾಲ ಪಕ್ಕ ಏನು ಪಂಡ ನನ್ನ ಅಂಬೆ ಮರಿಯಲ್ಲ ಬತ್ತನ ಆಕೆ ಹೆಸರಡೆ ಇಂಚ ಜೆಪ್ಪುಂಡು ದುಂಬೆ ಹುಷಾರಿಜ್ಜಿ ಒಂಜಿ ಕಾರ್ ತುಂಡಾತಂಡು ಬೇತೆ ಸೀಕ್ ಅಂಚ ಮನಸ್ಸು ಗಟ್ಟಿ ಮಂತೆ ಇಂಬೆ ಬಣ್ಣಗ ಗಲೀಜಿ ಧೂಳು ಇತ್ತದ ಈತಿತ್ತು ಉದ್ದ ಕುಜ್ಜಲ್ದ ಬಾರಿ ಶೋಕದ ನಾಯಿ ಇಂಬೇನಿ ನಾನು ಕೊನೊಯ್ನಿ ಟ್ರೀಟ್ಮೆಂಟ್ಗೆ ಫುಲ್ ಟ್ರಿಮ್ ಅನ್ಪಾಯ್ನಿ ವಾಶ್ ಮಂತೀನಿ ಕಂತೀನಿ ಇಲ್ಲಾಗ ಕಂತಿ ಬೊಕ್ಕ ಇತ್ತೆ ಇಂಬೆಯನ್ನು ಇಲ್ಲಡು ಒಂಜಿ ರಡ್ಡು ಪೊರ್ತು ಒಣಸ್ ಬಂದ ಆರಾಮ ದಾಲ ರಗಳಿಜ್ಜಿ ಬಜಿ ಪಾಪ ನಾಯಿ ಅಂಚ ಅದಿತ್ತೆ ಆಯ್ಕೆ ಅಜ್ಜಿಯರು ಬಂದು ಪುದರ್ ದೀತೀರ ಅಂಗಡಿದಲ್ಪ ಆಮೇಲೆ ಕೂಡಿ ಇಂಚ ಮಂತಂದು ಆಯ್ಕೆ ಅಜ್ಜು ಬಂದು ದೀತಿ ನನಗೆ ಅಜ್ಜು ಒಂದಿಲ್ಲ ಪುಣ್ಯ ಅಲ್ಲ ಪೂರಕ್ಕೆ ಏನು ಅಂಗಡಿ ಅಜ್ಜು ಎಂಚೊಲ್ಲೆ ಪಣ ಅಂಗಡಿದ ಇಲ್ಲ ಟ್ರೀಟ್ಮೆಂಟ್ ಕಾಸು ಕೊಡ್ತಿ ಆಯ್ ಕಾಸು ಕೊಡ್ತಿ ಕೊಂದು ಹಿರಿಗೆ ಅನ್ಕೊರ್ ಹೆಲ್ಪ್ ಮನ್ಪೆ ಅಂತ ಅಂಚ ಆಯ್ ಒಂಜಿ ಈತನ್ನೆಲ್ಲ ಒಳ್ಳೆ ಕೂಜಲ್ ಬತ್ತನು ಫುಲ್ ಬೋರ್ಮಂಡೆ ಅದಿತ್ತನು ತಗೊಂಡು ಎತ್ತು ಪೇನಿತ್ತು ನಾಯಿ ನಮ್ಮ ದೇಹಡು ಉದ್ದುದ್ದ ಕೂಜಲ್ ಅದು ಗೊತ್ತೇ ಒಂದಿಜ್ಜಾಂಡು ಆತು ಸ್ಕಿನ್ನದುಲೆ ಪಣ ಕೇನ ಗತ್ತಿಜ್ಜದ ಪಾಪ ಒಂಜಿ ಕಾರಿ ಏರ್ಲ ಪಾಡಿ ಎರಡತ್ತ ಇಜ್ಜಿ ನೈಗೆ ಒಣಸೆ ಇಜ್ಜಿ ಅಂಚ ಆ ಪೊಂಜೆ ಪೋಯ್ಬೇಕ ಯಾನಿ ಮೆನಿಲ್ಲಕಂತ ಉಷಕ್ಕ ತಾಂಗಿನ ಚಿತ್ರ ಮಾತ ನಾಯಿ ಬುಚ್ಚಲ ಬಾರಿ ಪೊರ್ಲು ಅಂಡ್ ಒಂದೊಂದು ಬಾರಿ ಮೋಸ್ಟ್ ಬ್ಯೂಟಿಫುಲ್ ಬಂದು ಎನ್ನೊಲ್ಲಿ ನಮ್ಮ ಉಷಕ್ಕ ಬಿಡೋಲ್ಲ ಬಿಡ್ಲೆ ಅಲ್ಲ ಚುಚ್ಚು ಜೊತೆ ಇಜ್ಜಿ ಅಂತ ಪಿಂಗಿ ಬೆಲೆ ಮಗ ಪಿಂಗಿ ಬಾ ಮಗ ಪಿಂಗಿ ಬೊಚ್ಚು ಮಗ ಗೊಬ್ಬರ ಬಾಲೆ ಬಂಗಲ ಪಿಂಗಿ ಒಂದು ಪೊಮೋರಿಯನ್ ಕ್ರಾಸ್ ಲಕ್ಕೊಂಡು ತೂನಾಗ ಓಕೆ ಒಂದು ದಿಗಿದ್ದೀನಿ ನೆತ್ತದ ಸ್ಟೋರಿ ಪಿಂಗಿ ಬಾ ಮಗ ಬಲ ಇಂದತ್ತ ಸ್ಟೋರಿ ಪನ್ನಾಗ ಯಾನು ರೈಲ್ವೆ ಸ್ಟೇಷನ್ ಹಂಚಿ ಫೋನಾಗ ಬಲೆ ಮಗ ಪಿಂಗಿ ಅಲ್ಲ ದೇರ್ತ ತಟ್ಟು ಏನು ಜನ ಗುರುಪೂಜ ಅಜ್ಜಲ್ಲೇ ಪಿಂಗಿ ಕುಲ್ಲು ರೈಲ್ವೆ ಸ್ಟೇಷನ್ ಹಂಚಿಡ್ದು ಬಂದಾಗ ಒಂಜಿ ನಾಯಿ ಅಂಗಡಿ ದಲ್ಪ ಇಂಚಿ ಜೆತ್ತದಿತ್ತು ಅವಳು ಮುತ್ತಪ್ಪನ ದೇವಸ್ಥಾನ ಗೊತ್ತುಂಡಿ ರೈಲ್ವೆ ಸ್ಟೇಷನ್ ದಲ್ಪ ಅವಳು ಇತ್ತು ಯಾನು ಅಲ್ಪ ರಿಕ್ಷಾಡ್ ಇಂಚೆ ಉಂಟದು ವೈಕದ್ದೆತಾನೆ ಈ ನಾಯಿ ಜೈದಿನವಳೆ ಇಂಚ ಒಂದುಂಡು ಹೆಂಕೊಂಡು ಈ ನಾಯಿಗದಲ್ಲ ಹುಷಾರಿಜ್ಜ ಈತು ಶೋಕದ ನಾಯಿ ಒಂದಕ್ಕೆ ಆಪ್ರೇಷನ್ ಆದ ಒಂದು ಆ್ಯನಿಮಲ್ ಕೇರ್ ಟ್ರಸ್ಟ್ ದಾಖಲೆ ಆಪ್ರೇಷನ್ ಮಂತದ್ದು ಬಿಡ್ತೀನಿ ಜಸ್ಟ್ ಸ್ಟಿಚ್ ಒಣಗೊಂದು ಬತ್ತೀನಿ ಮಾತ್ರ ಹೆಂಕೊಂಡು ಈತು ಶೋಕದ ನಾಯಿ ನಾನು ದಾಯ ಮಾರ್ಗಾಡ್ ಬಿಡ್ಪುನು ತೂಕ ಒಂದು ಸರಿಯಾದ ಏರಿಯಾಗ ಲಡ್ಡೆ ಇಲ್ಲಾಗ ಕೊರೋಲಿ ಆತ ಬಂದು ಬೊಕ್ಕ ಯಾನು ಸೀದಾ ಪತ್ತಂದು ಕಣ್ಣನಿಗೆ ಗೊತ್ತು ಆಮೇಲೆ ಪೀರ ಒಂದು 19 ದೂಲ ಇದ್ದೀತೀನಿ ಬಕ್ಕಾರು ಓಕೆ ಬಂದ್ಪೆ ಅಂಚ ಯಾನು ಒಂದೇನು ಕಂತದ್ದು ಒಂದಕ್ಕೆ ತೂನಾಗ ಒಂದು ದಾದ ಕಾಯಿಲೆ ಪನ್ನಾಗ ಒಂದಿತ್ತೆ ತೂಲೆ ಆಯ್ತಾ ಮೋನೆ ಇಂಚ ಆಪುನು ಒಂದು ಬರ್ಪುನು ಒಂದು ಡಿಸ್ಟೆಂಪರ್ ಕಾಯಿಲೆ ಪನ್ಪೇರು ನೆಕ್ಕು ಒಂದು ನರಕ ಬರ್ಪುನು ಅಂಚನ ಕಾಯಿಲೆ ಅದು ಬರ್ಪುನು ಗಾಳಿಡೆ ಆಂಡ ಒಂದು ದಾದ ಪನ್ನಾಗ ಒಂದು ನರ ವೀಕ್ ಆದಾದ ಒಂಜಿ ಸ್ಟಾರ್ಟಿಂಗ್ ಒಂದಕ್ಕೆ ಹೋಮಿಯೋಪತಿ ಮೆಡಿಸಿನ್ ಮಾತ್ರ ಒಪ್ಪುನು ಬೇತ ದಾಲ ಮೆಡಿಸಿನ್ ಇಜ್ಜಿಂದಕ್ಕೆ ಆ ಮೆಡಿಸಿನ್ ಚೂರು ಕೊರೋದು ಮನೆಗೆ ಒಂದಕ್ಕೆ ಒಂಚೂರು ಕಮ್ಮಿ ಮನ್ಪುಲೇವಿನಾಗ ಒಂದು ಕಂಪ್ಲೀಟ್ ರಿಕವರ್ ಆಪುಜಿ ಡಿಸ್ಟೆಂಪರ್ ಪನ್ಪುನ ಒಂದು ಜಾಸ್ತಿ ಒಂದಕ್ಕೆ ದಾಲ ಬಂಜಿಗಳು ತಿಕ್ಕಂದ ಮೆಡಿಕಲ್ ಟ್ರೀಟ್ಮೆಂಟ್ಲ ದಾಲ ತಿಕ್ಕಿಜಿನ ಅವು ನರ ಫುಲ್ ಬಾಡಿದ ವೀಕ್ ಆದ ಅದು ಕಂಪ್ಲೀಟ್ ಅಡ್ಡ ಬೂರ್ದು ಬಂಜಿಗೆ ತಿನ್ನರ ಅಂದ್ರೆ ಲಾಸ್ಟಿಗೆ ಅಂಚ ಡೆತ್ ಆಪುನಿ ನೆತ್ತ ಇತ್ತೆ ಒಂದಕ್ಕೆ ಎಡ್ಡೆ ಪ್ರಾಪರ್ ಫುಡ್ ತಿಕ್ಕೊಂದು ಬೊಕ್ಕ ಹೋಮಿಯೋಪತಿ ಅನ್ಕೊರೊಂದಿಲ್ಲ ಅಂಚ ಏನಿಟ್ಟು ಒಂದು ಇಂಚೆನೇ ಉಂಡು ಇತ್ತೆ ಇಂಬೆಗಳ ಡಿಸ್ಟೆಂಪರ್ ಇಮೇನ ಬಾಯಿ ತುಳಿಗೆ ಇಂಚ ಒಂದು ಪರ್ಮನೆಂಟ್ ಒಂದು ಗುಣ ಜಾಯನ ಬಾಯಿ ಅವು ಡಿಸ್ಟೆಂಪರ್ ಆದ ರಿಕವರ್ ಆತೀನಿ ಇತ್ತೆ ಕಂಪ್ಲೀಟ್ ಗುಣ ಬಂದು ಜಾಯನ ಬಾಯಿ ಶೇಕ್ ಅವನುಂಡು ಮೊಲ್ಲಲ ತರ ಇಂಚೆನೆ ಅವೊಂದೇ ಉಪ್ಪುಂಡು ಅಂಚೆ ಮೊಲ್ ಪೊರ್ಲುಲ್ಲ ತ ಹೆಂಗೆ ದಾಯಿಗುಂದೇನೆ ಇಲ್ಲಾಗ ಕನ್ನಡ ಬಲ್ಲಿ ಅವು ದಾಯಿ ಮಾರ್ಗಡ್ ಬೊರ್ಚಿ ಪಾಪ ಈತು ಶೋಕದ ನಾಯಿನ ಹೆಂಗೆ ಬಾಲೆಲ್ಲ ಕಾಣು ನೆನ್ ತೂನಾಗ ಎಲ್ಲಿಯ ಜೀವ ಅದು ಎಂಚ ಬುಡ್ದು ಎಂಚ ಮೊಲೇನು ಬುಡ್ದು ಆಂಡ ಜೋರುಲ್ಲಲ್ಲು ಮೋಲು ಆಯ್ಗು ಚುಚ್ಚುವಲ್ ಒಣಸು ಪಾಡ್ನಾಗ ಮೋಲೆ ತಿನ್ಪುನು ಐಕೆ ಅನ್ನು ಮೊಲೆನ ಬೇತನೆ ಆಯ್ತುಲೆ ಪಾಡ್ದು ಒಣಸು ಪಾಡು ಆಯ್ ಮೂಲ ಆಯ್ ಬಜ್ಜಿ ಪಾಪ ಅಂಚ ಮೊಲ್ಲ ಒಂದೇ ಸ್ಟೋರಿ ಪಿಂಕಿನ ಇತ್ತೆ ನಮ್ಮ ಇಲ್ಲಡಿ ಎತ್ತು ನಾಯಿ ಉಂಡು ಎತ್ತು ಪುಚ್ಚಂಡು ಇತ್ತೆ 13 ನಾಯಿ ಉಂಡು ಬೊಕ್ಕ ಪರ್ಮನೆಂಟ್ 13 ದಾಯಪಣ್ಣ ಹೆಂಗೆ ನಾಯಿ ಪರ್ಮನೆಂಟ್ ಜಾಸ್ತಿ ಮನ್ಪರೆ ಬೊರ್ಚಿ ಎನ್ನ ಉದ್ದೇಶದಾದ ಪಣ್ಣಾಗ ಆಯ್ನಾತ್ಯಾನು ಹುಷಾರಿಜದ ನಾಯಿನ ಕನಪುನು ಮೆಡಿಕಲ್ ಟ್ರೀಟ್ಮೆಂಟ್ ಕೊರ್ಪುನು ಒಂಜ ಏರ್ ಫೀಡ್ ಮನ್ಪೆರ ಅವಲೇ ಬಿಡ್ಪೆ ನ್ಯೂಟರ್ ಮಂತ್ ಬಿಡ್ಪೆ ಇಚ್ಚಿನಾಂಡ ಎಡ್ಡೆ ಇಲ್ಲ ನಾಡ್ದು ಕೊರ್ಪುನು ಇಲ್ಲಡೀತೆ ನಾಯಿ ಇರುವ ಪುಚ್ಚೆ ಉಂಡ ಪುಚ್ಚೆ ಹಣ ಪಿದ ತಿರ್ಗೊಂದು 11 ಪುರಪ್ಪ ಪುಚ್ಚೆಲೆಗೆ ಪೂರ ಆಪ್ರೇಷನ್ ಮನ್ಪಾತೇನು ಕಿನ್ನಿ ಪಾಡ್ಪಣದೆ ತೊನ್ನಕುಲು ಇಜ್ಜೇರು ಏನ ಇಲ್ಲಡ್ ಕೂಡಲ್ಲ ಜಾಸ್ತಿ ಆಪುಂಡು ಯಾಕೆ ನಾನು ಒಂಜಿ 7 ತಿಂಗಳು ಆಯ್ನೆ ಆಪ್ರೇಷನ್ ಮನ್ಪಾದೆ ತೂಲಿ ವಿಷ ಐತೆ ನಮ್ಮ ಸೋಷಿಯಲ್ ಮೀಡಿಯಾ ತೂನಾಗ ನಂಗೆ ರೀಲ್ಸ್ದ ಮರಲು ಬರೋ ದಿನ ಹೆಚ್ಚ ಒಂದುಂಡು ಅವು ಏರೆ ಆವಾಡು ಪೊನ್ನ ಆವಾಡು ಆನ ಆವಾಡು
ಅಂಡ ಕೆಲವರು ಅಕ್ಕಲು ರೀಲ್ಸ್ ಮಾಡ್ಕೊಂಡ ಒಟ್ಟಿಗೆ ಆ ನಾಯಿ ಬುಚ್ಚಲನ್ನ ಪತ್ತೊಂದು ಐಕ್ ಮಕ್ಕರ ಮಾಡ್ಕೊಂಡ ಕಾಂತಾರವಾದ ಬೋದ ವೀಡಿಯೋ ಅಂತಂದು ಉಪ್ಪೇರು ಏನು ಅಂತ ಬೇಜಾರಾವ್ ಜರಿಯಾಗಿ ಆಪುಂಡು ಯಾನು ಕೆಲವು ಇಂಚ ಡಿಸ್ಟೆಂಪರ್ದ ಪಂಡೈತೆ ಅವು ಕೆಲವು ನಾಯಿಲು ಇಂಚ ಒಂದು ಜನಕ್ಕುಲು ಅವೇನು ಒಂಜಿ ಜೋಕ್ಲಕ ಮಂತದ್ದು ಐಕ್ ಒಂಜಿ ಮ್ಯೂಸಿಕ್ ಎಡಿಟ್ ಮಂತದ್ದು ಪೂರ ಮನ್ಪೇರು ಅವು ಪನಗು ಅಕ್ಲಿಗೂ ಅಂತ ವೀವ್ಸ್ ಮಸ್ತ್ ಆವಡು ವೈರಲ್ ಆವಡು ಬಂದು ತೈಮಂತದ ಅಂಚ ಪೂರ ಮನ್ಪರ ಬಲ್ಲಿ ಒಂಜಿ ಹುಷಾರು ಜನ ಪ್ರಾಣಿ ನಿಕ್ಕಲು ಯೂಸ್ ಮಂತದ್ದು ನಿಕ್ಕಲ ಎಂಟರ್ಟೈನ್ಮೆಂಟ್ಗೋಸ್ಕರ ಅಂಚ ಪೂರ ಮನ್ಪು ನಾವು ಸರಿ ಅತ್ತು ನಿಕ್ಕಲ್ ಮನ್ಪಲೆ ಅತ್ತು ನಾಯ್ದೊಟ್ಟಿಗೆ ಗೊಬ್ಬುಲೆ ತೆಲ್ಪುಲೆ ಅವು ಮಾತ ಮನ್ಪುಲೆ ಆಂಡ ಆ ಒಂಜಿ ಹುಷಾರು ಜನ ಇಂಚ ಅನಗ ಅವೇನು ಮರಳು ಕಟ್ಟದು ಜೋಕ್ಲಕ ಮನ್ಪುನು ಅವು ಜನಕ್ಲಿ ತೂಪನಕ್ಲಿ ಗೊತ್ತುಜಿ ಅಕ್ಲು ಇನ್ನೂರು ಅವು ಡ್ಯಾನ್ಸ್ ಮನ್ಪುನು ನಿಜವಾದ್ಲ ಅವು ಡ್ಯಾನ್ಸ್ ಮನ್ಪುನತ್ತು ಅವು ಡಿಸ್ಟೆಂಪರ್ದ ನಾಯಿ ಕೆಲವು ಇಂಚ ಆಪುನು ಏನು ಮಕ್ಕಳು ಎಡಿಟ್ ಮಂತದ್ದು ಪೂರ ಪಾಡುವೇರು ಕೆಲವು ಜನಕ್ಲಿಗೆ ಮರಳು ಉಪ್ಪುಂಡು ಅಂಚ ಪೂರ ದಾದ ಮನ್ಪರ ಅಪ್ಪುಂಡು ಅಂಚ ಪೂರ ಮನ್ಪೇರು ಅಲ್ಲಿ ಗುಂಜಲೆ ಅನುಲೆ ಪತ್ತಡ ಏನು ಗುಂಜಲೆ ಜನಕ್ಕೆ ಹೆಂಗೆ ಚುಚ್ಚಿಜಿರೆ ಒಂಥರ ಅಂಚೆ ಅಂದ ಗುಂಜಲ್ಲಿ ಬಲೆ ಮಗ ಗುಂಜಿಲು ಅಮ್ಮ ಬಿಡುವ ಅಮ್ಮ ಗುಂಡಾಗಿನ ಅಮ್ಮ ಬಚ್ಚ ಬಲೆ ಮಗ ಅಮ್ಮ ಬಚ್ಚಿ ನಾ ಇಂಚೆನೆ ಮಾಡಿ ಬಲ್ಲೆ ಮಗ ಗುಂಜಲ್ಲಿ ಬಾ ತಿನ್ನರ ಕೊಡ್ಪ ಬಾ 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 ಬಂಗಲ್ಲ ಗುಂಜಲ್ಲ ನನಗೆ ತಿನ್ನರ ಕೊಡ್ಬಲ್ಲ ಭಯಂಕರ ಮೇಂಚಿ ಬೇನು ಇಲ್ಲ ಪತ್ತು ಪತ್ತು ಬಾಡು ಅದೇ ಗಾಯ ತೋಜುಂಡ ಎಂದ ಗುಂಜಲ್ಲೇ ಅಂತ ಪೋಡಿದೆ ಡಗ್ ಡುಗ್ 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 ಡು ಪನ್ನೊಂದಿಲ್ಲ ಅಮ್ಮ ಬೇಡ ಅಮ್ಮ ಗಾಯ ತೋಜುಂಡ ಅಮ್ಮ ಬಚ್ಚಿ ಬಾಲೆಗೆ ಭಯಂಕರ ಸ್ಟ್ರಾಂಗ್ ಉಳ್ಳಿ ಸಾಲಿಡ್ ಪುಚ್ಚ ಮದ್ದು ಬಾಡ್ಗನ ಅಂತೆ ಮದ್ದು ಬಾಡ್ಗನ ಬೇಕಂತ ಮೆಡಿಸಿನ್ ಪಾಡುವೆ ಹಾಂ ಇಂಚ ಪಾಡ್ದು ಭಾರಿ ಕಷ್ಟ ಮೇನೆ ಎಂಕ್ ಉಗುರು ತಾಗ ಒಂದಾನೆ నేను ఇంచ దీనికి రడ్డు సరి క్లీన్ మనిపోడు అమ్మకు తుచ్చరిచ్చి డస్ట్ ఆన్ మగ గుడ్ బాయ్ అతాయి గుడ్ బాయ్ అలా అలా తుచ్చు ఇంక అమ్మకు తుచ్చరిజ్జి గుడ్ బాయ్ డైలీ ఇంచేనా ఇంక మర్దు పాడు బా మగ గుంజు బంగారు బలే మగ పోటు పాడుగా చూరుపునదంత అలా అమ్మకి దాళ్ళని పరిచేత ಗುಡ್ ಬಾಯ್ ಬೇ ಡಾಕ್ಟರ್ಗೆ ಫಸ್ಟ್ ದಿನ ಪರ್ಚಿದ್ ಬಾಡ್ದಿ ಡಾಕ್ಟರ್ ಇಂಚೆ ಪರಿದನ್ನೆಟ್ಟು ಆತು ಜೋರು ಬಾ ಮಗ ಪೌಡ್ರ್ ಪಾಡ್ಗ ಖಾಲಿ ಪೌಡ್ರ್ ಪಾಡ್ರೆ ಬಾಕಿವಲ್ಲ ಗುಂಡೆ ತೆನ್ನ ಬಾ ಬಂಗಾರ ಅಲ್ಲ ಬಂಗಾರ ಹಾಂ ಅವಲೆ ಜಪ್ಪು ಗುಡ್ ಬಾಯ್ ಈತ ಕಷ್ಟ ನಿಮ್ಮೇನು ಪಾಡ್ರೆ ಇನ್ನೇನು ತೂದು ಜನಕ್ಕೂ ಪನ್ಪುನು ಗ್ಲೌಸ್ ಪಾಡ್ಲಿ ನಮ್ಮ ಡೈಲಿ ರೂಟೀನ್ ಇಂಚ ಉಷಾ ಕಾಂಡಿರ್ದು ನೆತ್ತ ಪ್ರಾಣಿಲೇನು ಪುರಾತನ ಇರ್ನ ದಿನಚರಿ ಬರ ಎನ್ನ ದಿನಚರಿ ಕಾಂಡೆ ಲಕ್ಕವೇನೆ ಕಾಂಡೆ ಅನ್ನ 7 ಗಂಟೆ ಲಕ್ಕನು ಲಕ್ಕಿ ಸಾತಿಗೆ ಮಕ್ಳೇನು ಪೂರ ಫಸ್ಟ್ ಬಿಡ್ಪುನು ಗೂಡು ಬಿಡ್ಪುನು ಫಸ್ಟ್ ರಾತ್ರಿ ನಾನು ಮನಸ್ಸು ಬೇಯ್ಪ ದೀಪೆ ಬುಡ್ಡಿ ಸಾತಿಗೆ ಬೇಯ್ಪದಿನ ಮನಸ್ಸು ಪೂರೆಲ್ಲ ಕಾಂಡದವರ ಒಣಸ್ಪಾಡೆ ಬುಡ್ದು ಒಣಸ್ಪಾಡಕ್ಕೆ ಅಕಲ್ನ ಪೂರ ಕೇಜಿನ ಕ್ಲೀನ್ ಮನ್ಪೋಡು ಅವು ಕೇಜಿ ನುಂಗುನ ಮುಟ್ಟಾಕಲ್ಗೋ ಬಂದು ಉಪ್ಪೇರು ಅವು ನುಂಗೋದು ಆಕಲ ಡೈಲಿ ಪಾತ್ರೆ ದೆಕ್ಕುನು ಆಕಲ ನೀರು ಮಾತ ಕ್ಲೀನ್ ಮಾತ ಫ್ರೆಶ್ ನೀರು ದೀಪುನು ಆಕಲ ಒಂಜಿ ಸುಮಾರು ಏನು 7 ಗಂಟೆಗೆ ಬುಂಡ ಒಂಜಿ ವರ್ಮ ಗಂಟೆಗೆ ಏನು ಉಲೆ ಪಾಡು ಒಂಜಿ 2 ಗಂಟೆ ಆಕಲ್ಗೋ ಬಂದು ಉಪ್ಪೇರು ಬೊಕ್ಕ ಆಕಲೆ ಸಾಕಾಪುಂಡು ಆಕಲು ಒಂದೊಂದು ಕಡೆ ಕುಲ್ಲರುತ್ತೆ ಬೊಕ್ಕ ಪೂರ ಎಲ್ಲ ಪಣ್ಣು ಪೊಲಿಲಾಯಿ ಬಂಡಂಗ ಆಕಲು ಸೀದಾ ಉಲಾಯಿ ಪೋಪು ಈಗ ನುಪ್ಪು ಇತ್ತ ಕಾಂಡೆಲ್ಲ ಬೊಕ್ಕ ರಾತ್ರಿ ಕಾಂಡೆ ಬಾಂಡ ಬೈಯಾಗ ನಾನು 5 ಗಂಟೆಗೆ ಪಿದಾಯಿ ಬಿಡ್ಪೇನೆ ಪಿದಾಯಿ ಬಿಡ್ನಾಗ 5 ಗಂಟೆಗೆ ಪೂರ ಪಿದಾಯಿ ಪೇರು ಕೂಡ ಮತ್ತೆ ಕ್ಲೀನ್ ಮಾಡ್ಬೇಕು ಒಂದು ಅಡ್ತದ ಮತ್ತೆ ಕುಜ್ಜಲ್ ಪುರ ತಾಲ್ದುಪ್ಪುನು ಅಯ್ಯಕ್ಕ ಕಾಂಡೆ ಕೂಡ ಬೇಯ್ಪಾವೆ ಒಣಸು ಕಾಂಡೆ ಕೂಡ ಬೇಯ್ಪದಕ್ಕೆ ಒಣಸು ಬಕ್ಕ ಬೈಯಾಗ ಪಾಡನೆ ಬೈಯ ಪೋಡ್ದು ರಾತ್ರಿ ಎಲ್ಲ 1 ಗಂಟೆಗೆ ಉಲಾಯಿ ಪಾಡು ಮಿಡಲ್ ಒಂಚೂರು ಡಾಗ್ ಫುಡ್ ಪಾಡ್ನು ಪೆಡಿಗ್ರಿ ಪಾಡು ಒಂಚೂರು ಹಾಕ್ಲೆ ಟೇಸ್ಟ್ಗೆ ಅಂತ ಅವು ಪಾಡು ಇಜ್ಜಿನ ರಡ್ಡು ಪೊರ್ತೇನು ಒಣಸೇ ಪಾಡು ತೂಲೆ ಉಷಾ ಈ ರೆಕಾರ್ಡ್ ಪನ್ಲಕ್ಕೆ ಒಂದೊಂಜಿ ನಾಯಿನ ಪುಚ್ಚೆನ ನಮ್ಮ ರೆಸ್ಕ್ಯೂ ಅಂತ ಇಲ್ಲ ಕನಪನಮ್ಮ ಅಡೈತ ಟ್ರೀಟ್ಮೆಂಟ್ಗೆ ಇತ್ತು 1000 ಖರ್ಚು ಐತ ಫುಡ್ಡುಗೆ ಇತ್ತು ಖರ್ಚು ಅವೇನು ಮತ್ತೆ ಈ ರೆಂಚ ಮನ್ಪೋರು ಯಾನು ಜನಕ್ಲಡನ್ನೇ ಹೆಲ್ಪ್ ದೇತೊನ್ನ ತಾಯ್ಪಣ ಇತ್ತೆ ಒಂಜಿ 10,000 ಜನ ನಾನು ಫಾಲೋ ಮಂತಂದು ಇತ್ತೆರಡಲ್ಲ ಕೊರ್ಪುನ್ ಖಾಲಿ 10 ಜನ ಅಂಚಿನ ಒಂಜಿ ಪ್ರಾಣಿಲೆಗೆ ಕೊರ್ಕ ಪನ್ಪಿನ ಮನಸ್ಸು ಭಾರಿ ಕಡಿಮೆ ಜನಕ್ಲೆಗೆ ಉಪ್ಪುನು ಅಂಚಾಯ್ನೆಟ್ ಒಂಜಿ 10 ಜನ ಪಾಪ ಕೊರ್ಪುನಕುಲೆ ಕೊರ್ಪುನು ಬೊಕ್ಕ ಎಂಕೊಂಜಿ ಅರಿ ಮುಗಿಯಾಡು ಯಾನು ಅರಿ ಇಜ್ಜಿ ಪಂಡ ಅರಿ ಕನತು ಕೊರ್ಪುನಕುಲೊಲ್ಲೇರು ಅರಿಕ ಕಾಸು ಕೊರ್ಪುನಕುಲೊಲ್ಲೇರು ಬೊಕ್ಕ ಅಕ್ಲಿ ಫುಡ್ ಬೋರ್ಡು ಅಂತ ಪಂಡ ಫುಡ್ಡುಲ ಒಂಜಿ ಪರ್ಮನೆಂಟ್ ಕ್ಯಾಟ್ ಫುಡ್ ಮುಗಿನ ಕಂತು ಕೊರ್ಪುನಕುಲೊಲ್ಲೇರು ಮಾತಲ್ಲ ಮೆಡಿಕಲ್ ಟ್ರೀಟ್ಮೆಂಟ್ಗೆ ಮಸ್ತ್ ಖರ್ಚು ಎನ್ನ ಪ್ರಕಾರ ದಾಯಪಂಡ ಡಾಕ್ಟರ್ಸ್ ನಕಲ ಖಾಲಿ ಒಂಜಿ ಆ ಪುಚ್ಚದ ಒಂಜೊಂದಕ್ಕೆ ಹೊರಗೆ 4,000 ಆತನು
ಅಪ್ಪಗಿರೇನಲ್ಲ ನಾಯಿಗೆ ಕ್ಯಾನ್ಸರ್ದ ಐತಮ ಎತ್ತಬ್ರು ಏತಾವಂದು ಆಪ್ರೇಷನ್ ಅಂತೂ ಕಂಪಲ್ಸರಿ ಮನ್ಪೊಡೆ 2,000 3,000 ಉಂಡೆ ಫ್ರೀಗೆ ಎಲ್ಲ ಮನ್ಪುಜೆ ಗೌರ್ಮೆಂಟ್ ಹಾಸ್ಪಿಟಲ್ ಫ್ರೀ ಇಜ್ಜಿ ಅಂಚಾಯನದ ಹತ್ರ ಹೆಂಗೆ ಜನಕ್ಕೂ ಹೆಲ್ಪ್ ಮನ್ಪುಂಡು ಬೊಕ್ಕ ಮೆಡಿಕಲ್ ಟ್ರೀಟ್ಮೆಂಟ್ಗೆ ಏನೋ ಒಂಜಿ ಪುಚ್ಚೆನ ನಾಯಿನ ಹುಷಾರು ಜನ ರೆಸ್ಕ್ಯೂ ಮನ್ಪುನಾಗ ಅಪ್ಪಗನೆ ಪೋಸ್ಟ್ ಪಾಡುವೆ ಇನಿ ಇಂಚಿನ ಮಂತೆ ಏರಣಲ್ನೆತ್ತ ಟ್ರೀಟ್ಮೆಂಟ್ಗೆ ಹೆಲ್ಪ್ ಮಂತೇಡ ನನ್ನಲ್ಲ ಇಂಚಿನ ಕಂತದ ಐಕ್ಲಿ ಕೊಂಚ ಲೈಫ್ ಕೊರಲಿ ನಿಕ್ಕಲ್ನ ಸಪೋರ್ಟ್ ಹಿಡ್ದು ಮಾತ್ರ ಮನ್ಪರ ಅಪ್ಪನ ಬನ್ನಾಗ ಪಾಡುವೇರು ಪಾಪ ಜನಕ್ಕಳು 100 200 500 2,000 ಪಾಡುವೇರು ಕೆಲವರು ಒರಿಯರೇನೆ ಒಂಜಿ ಟ್ರೀಟ್ಮೆಂಟ್ ವಹಿಸೋನೇರ ಬಾರಿ ಖುಷಿ ಆಪುಂಡು ಐಟ್ಲ ಕೆಲವು ಕೇನೊಂದು ಬತ್ತ ಉಷ ಕಾಲಿ ಒಂದು ಮೇರು ಕಾಸು ಮಲ್ಪರೆ ಬೋಡಾದು ಇಂಚಿನ ಹೊರ ಬೇಲೆ ಮಂತೊಂದುಲ್ಲೇರು ಅಂಚಿನ ಅಪವಾದಲು ಇರು ಕೇಂದರ್ ಪಣ ಎಂಕಿ ನಿಮ್ಮಟ ಅಂಚ ಪಂತುಜೇರು ಒಂಜಿ ವೇಳೆ ಎಲ್ಲ ಪಂಡೇರ ಏನೇನು ಅರ್ಥ ಮನ್ಪುನಕುಲು ಪನ್ಪುಜೇರು ತಾಯ್ ಯಾನ್ ಒಂಜಿ ಮೆಡಿಕಲ್ ಟ್ರೀಟ್ಮೆಂಟ್ ಮಂತ್ರ ಆಯ್ತಾ ಬಿಲ್ ಸಮೇತ ಯಾನ್ ಡೋನರ್ಗೆ ಕೊರ್ಪೆ ಪಣ್ಣಗ 6 ಕಾಸು ಕೊರ್ನಾರಿಗೂ ಯಾನ್ ತೋಜೋಡತ ತುಲೆ ಉಷ ಇತ್ತೆ ಕೆಲವರು ಮತ್ತೆ ಇಲ್ಲಾಡು ಪುಚ್ಚನಾಯಿ ಸಾಂಗುನ್ ಕೇವಲ ಆಗುಲ್ ತಿಂದಿನ ಚಿತ್ರ ವೇಸ್ಟ್ ತಿಂದ್ರೆ ಮಾತ್ರ ಅಂದು ಪುಚ್ಚನಾಯಿ ಇಪ್ಪುನು ಬಂದು ಅವ್ನು ಮೋಕೆ ತುಷ್ಪವನ ಎಂಕುಲು ಏಪಲ ತೂಪು ಕೆಲವು ಇಲ್ಲಾಡು ಬೊಕ್ಕ ಕೆಲವೇರೇರೆ ಈಗ ಸ್ಪೀಡ್ ಪೋಪಿನಿ ಬೈಕ್ ಡಾವಾಡು ಕಾರ್ ಡಾವಾಡು ನಾಯಿಲೇನು ಪುಚ್ಚಲೇನು ಅಡಿಕ್ವಾಡೊಂದು ಪೋಪಿನಿ ಕೆಲವರು ಗೊತ್ತಿತ್ತದು ಕೆಲವರು ಯಾಕಂದ್ರೆ ಬೇಜವಾಬ್ದಾರಿ ಗೊತ್ತಿದ್ದ ಇಂಚಿನ ಆಗುಂದು ಇಪ್ಪು ನಕ್ಲಿ ಇಂಚಿನ ಒಂದು ಬರೀರು ಒಂದು ಇಂಚಿನ ಮಸ್ತ್ ಇನ್ಸಿಡೆಂಟ್ ಆಗುಂದು ಪುಣ ಹೆಚ್ಚಾದ ಕೆಲವರು ಬೀದಿ ನಾಯಿನ ಕೆಲವರು ಅಂಗಡಿ ಮಕ್ಕಳು ಜೊತಿತ್ತು ನಾಕುಲು ಒಂಜಿ ಗಿಡ ಪೇರು ನಾಯಿ ರಪಕ್ಕ ಬಾಲಿಪುನಾಗ ಏರವರೆ ಪಾಪದಾಯ ಗಾಡಿ ಬರ್ಪುನು ಆಯ್ಗಳ ಪೆಟ್ಟಾಪುನು ಪಾಪ ಪ್ರಾಣಿಗಳ ಪೆಟ್ಟಾಪುನು ಕೆಲವರ ಗೊತ್ತಿಜಂದೆ ಕೆಲವರು ಗೊತ್ತಿತ್ತದು ನಾಯಿ ಜೆತ್ತಿತ್ತನಲ್ಲ ಒಂಚೂರು ಸೈಡ್ ಪೋಂದೆ ಸೀದಾ ಆಯ್ತಾ ಮೆತ್ತೆ ಪೋಪುನು ಅವು ಪೂರ ತಪ್ಪು ಮುರಳಿ ಒಂಜಿ ಇನ್ಸಿಡೆಂಟ್ ಒಂಜಿ ಸ್ಟೇಟ್ ಬ್ಯಾಂಕ್ ಒಂಜಿ ನಾಯಿದ ಇಡೀ ಮೇಯ್ತ ಚೋಲಿ ಗೋಣಿ ಪೋಯ್ಲಕ ಅವನ ವೀಡಿಯೋ ಉಂಟು ಅವು ಇಡೀ ಆ ಬಸ್ಸದ ಈಗ ಆತ್ಲ ಗೊತ್ತಾಚ ಬಸ್ ಒಂಜಿ ಪೆಟ್ರೋಲ್ ಪಂಪ್ ಉಂತದೆ ಬಸ್ ತಡಿಟ್ರೆ ನಾಯಿ ಜೈದಿತ್ತನು ಆಯ್ ತೂತಿಜೆ ಆಯ್ ಗಾಡಿ ಸ್ಟಾರ್ಟ್ ಮಾಡ್ತೆ ನಾಯಿದ ಬೊಬ್ಬೆಕೆಯಿಂದ ಆಯ್ ಉಂತಾಯ್ ಗೊತ್ತಾಂಡೆ ಉಂತನಾಗ ನಾಯಿದ ಇಡೀ ಚರ್ಮನೆ ಜಾರ್ದುಂಡಿ ಗೋಣಿದಲಕ ಇಡೀ ಬಾಡಿ ರೆಡ್ ಆಯ್ತಾ ಅಪ್ಪಗ ಅವು ಪುರ ಒಂಜಿ ಮಾನವೀಯತೆ ಬೋಡತ ತೂದುಲ ಒಂಜಿ ಗೊತ್ತಿತ್ತು ಆಯ್ದಾದ ಮತ್ತೆ ತೂದು ಬೊಕ್ಕ ಸೀದಾ ಪೋಯಿನತ ಬೊಕ್ಕ ಆಯ್ನ ದಾದ ಗೊತ್ತ ಒಂಜಿ ವೇಳೆ ಆಯ್ ಗೊತ್ತಿಜಂದ ಅಡಿಗೆ ಪಾಡ್ದುಪ್ಪೆ ಆಯ್ನ ಬೊಕ್ಕದ ಸ್ಟೆಪ್ ದಾದ ಪನ್ನಾಗ ಆಯ್ಕೆ ದಾದ ಬೋಡು ಎನ್ನ ಕೈ ತಪ್ಪಾಂಡು ಗೊತ್ತಿಜಂದೆ ಒಂಜಿ ಪಾಪ ಆ ಬಾಯ್ ಬರದ ಪ್ರಾಣಿ ಅವನೊಂಜಿ ಡಾಕ್ಟರ್ ನಡೆ ಎಂಚ ಕೊನೊಪ್ಪುನ ಆತ ಅವೇನು ಓಡೆ ಎತ್ತವನು ಒಂಜಿ ಎರಡಕ್ಕೇನು ಅವನು ಮಂತದಾಯ್ ಪೋತಲಿತ್ತು ನಾಯಿ ಸೀದಾ ಅಂಚನೆ ಪೋಯೆ ಅವು ಬೊಕ್ಕ ಆನಿಮಲ್ ಕೇರ್ ಟ್ರಸ್ಟ್ ತಕುಲು ರೆಸ್ಕ್ಯೂ ಮಂತೀರ ಸ್ಪಾಟ್ಗೆ ಏನ್ ಪೋದಿತ್ತೆ ಅವಳು ಹೆಂಗೆ ಕಾಲ್ ಬರ್ತನೆ ಸ್ಪಾಟ್ಗೆ ಅಕುಲು ಬನ್ನ ಮುಟ್ಟ ಯಾನೇ ಇತ್ತೆ ಅವಳು ಬೊಕ್ಕ ಅವಳು ಏನು ಜನಕ್ಕೆ ಮೆಸೇಜ್ ಕೊರಿ ಪಣ ಮಸ್ತ್ ಜನ ಸೇರಿಯರು ಅವಳು ಮತ್ತೆ ಮಾನವೀಯತೆ ಇತ್ತಿನಕಲು ಮಸ್ತ್ ಜನ ಇತ್ತೇರು ಕೆಲವೊಂದು ಜನಟ ಮಾನವೀಯತೆ ಪೂಜೆ ಬೋರ್ಡ್ ಪಂದ ಅಡಿಗೆ ಪಾಡ್ದು ಪೋಪುನು ಅವು ಪೂರ ಮನ್ಪರ ಬಲ್ಲಿ ಗೊತ್ತಿಜಂದ ತಪ್ಪು ಮಾತೇರ್ಲಾಪುನ ಒಂಚೂರು ಜಾಗ್ರತೆ ಗಾಡಿ ದೆಪ್ಪುನಾಗ ಕಾರ್ ಆವಡು ಇಲ್ಲಡು ನಮ್ಮ ಕಾರ್ ದೆಪ್ಪುನಲ್ಲ ಎನ್ನ ಕಂಡನಿ 1000 ಸರಿ ತೂಪೇರು ಕಾರ್ದ ಅಡಿಟ್ಟು ಪುಚ್ಚೆಲು ಪುಣ್ಣ ಇಲ್ಲಪುಣ ಇಂಗ್ಳು ಒಂಜಿ ಜನ ತೂವರನಿ ಅವನು ಪಿದೆ ಬತ್ತಿ ಬುಕ್ಕ ಗಾಡಿ ಸ್ಟಾರ್ಟ್ ತಾಯ್ಪುಣ ಅಂಚನೆ ಮಾರ್ಗಲ್ಲ ಜಸ್ಟ್ ಒಂಜಿ ಬಸ್ ದಯ ಆಂಡಲ್ಲ ಕಂಡಕ್ಟರ್ ಒಂಚೂರು ಜತ್ತದು ತೂಲ ಬಸ್ ತಡಿಟ್ಟು ನಾಯಿ ಉಂಡ ಸರಿ ಒಂಚು ಗಿಡತ್ತದು ಅಕ್ಲು ಅಮ್ಮಸರಡು ಎತ್ತೋ ಪ್ರಾಣಿಲ್ಲ ಜೀವ ಪೋಪುಂಡು ಐಕ ಮಾತು ಅವಕಾಶ ಮಂತ್ ಕೊರಚು ಒಂಚೂರು ಚೆಕ್ ಮನ್ಪುಲಿ ಗಡಿಬಿಡಿ ಅಂದು ನಮ್ಮ ಗಡಿಬಿಡಿ ಹಿಡ್ದು ಒಂಜಿ ಪ್ರಾಣಿನ ಜೀವ ಪೋಪುಂಡತ ತೂರೆ ಉಷಾ ಇರ್ನನ್ ಚಿತ್ರ ಮನಸ್ಸದಕುಲು ಕೆಲವು ಜನ ಉಪ್ಪುನು ಎಂಕುಲು ರಜನಿ ಶೆಟ್ಟಿ ಅರ್ನಲ ಬೇಲೆ ಎಂಕುಲು ತಗೊಂಡು ಉಪ್ಪು ಆರ್ಲ 2 ವರ್ಷದ ಇಂಚಿನ ಬೇಲೆ ಅಂತ ಉಂಡೇರಿ ಇನ್ನು ಕೆಲವು ಜನಕ್ಕಳು ಮಾತ್ರ ಒಪ್ಪುನು ಉಷಾ ಅಂಡ್ ಒವೇ ಪ್ರಚಾರನ ಭಯಕಂದಿ ಒಂಜಿ ಬೇಲೆ ಮಂತೊಂದುಲ್ಲ ಇರತ್ತೆ ಐಕ ಮಲ್ಲ ಸೆಲ್ಯೂಟ್ ಕೊರ್ಪ ದಯಪನಗ ಎಂಕಲ್ನಲ್ಲ ಆಸೆ ಐತೆ ಉಪ್ಪುನು ದಯಪನಗ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ಡ್ ನಮ್ಮ ತುಳುವೇರು ಸಾಮಾನ್ಯ ವ್ಯಕ್ತಿಲು ಒಂಜಿ ದಾದಾನ ಸಾಧನೆ ಬಂದಿತ್ತಂಡ ಅಕಲ ಮಾನವೀಯ ಕಾರ್ಯ ಎತ್ತಂಡ ನಾವೇನು ಮಾತ ತುಳುವೇರಿಗೆ ಪಟ್ಟು ನೋಡ್ಬಂಡು ಅಂಚಾರ್ದು ಇಂಗ್ಳು ಉಷಾ ಸುವರ್ಣರ್ನ ಇಂಕಲು ಫೇಸ್ಬುಕ್ದ ಒಂದು ಪೇಜನ್ನ ಮಾತೆಲ್ಲ ತೊಗೊಂಡಿತ್ತಾರ ವೀಡಿಯೋಸ್ ಅವಳ ಎತ್ತನ ನಾನು ಇಂಚಿನ ಆ ನಾಯಿಲೇನ ಪುಚ್ಚಲೇನ ಪೂರ ಸೇವ್ ಮಲ್ಪನ ಚಿತ್ತನ ಒಂಜಿ ಆ ವಿಷಯ ಇಂಗ್ಲಿಗೆ ಗೊತ್ತಿತ್ತಂಡು ಅಂಡ್ ಅವ್ರನ್ನ ಇಲ್ಲ ಬರಡು ಅನ್ನೋ ಚಿತ್ರ ಆಸೆ ಇತ್ತು ಅಂಚಾದ ಉಷಾಕಿ ಇರ್ನ ಇಲ್ಲ ಬೈದೀನಿ ತುಳಿ ನಮ್ಮ ಹೋಟೆಲ್ ರೆಸ್ಟೋರೆಂಟ್ ಅತ್ತಂಡ ಪಾರ್ಕ್ ಪಬ್ ಇಂಚ ಮಾದ ತಿರ್ಗೊಂಡು ಉಪ್ಪುನಾಗ 1000 ನಮ್ಮ ಅಲ್ಪ ಪೊಡಿ ಮನ್ಪ ಐಟ್ ಇಂಜಿ 200 300 ಅತ್ತನ 100 ರೂಪಾಯಿ ಇಪ್ಪಾಡು ಅವೇನು ನಮ್ಮ ಉಷಾಕ್ಕನ ನಮ್ಮ ಗೂಗಲ್ ಪೇ ನಂಬರ್ಲ ಪಾಡ್ದುಪ್ಪು ಐಕೆ ದಯಮಂತ ನಿಖಲ್ ಪಾಡ್ಲೆ ಯಾವನ ನಂಗೆ ಒಂಜಿ ನಾಯಿಲೇನು ಪುಚ್ಚಿಲೇನು ಸೇವ್ ಮಲ್ಪರೆ ನಂಗೆ ತಾಕತ್ತಿಜ್ಜಿ ಆಂಡ ಮೊಕ್ಕಲು ಮಲ್ಪನೈಕೆ ನಮ್ಮ ಕಡೆ ಇರ್ದು ಎಲ್ಲಿ ಸಪೋರ್ಟ್ ಮಾಡ್ಬೇಕು ಬಂದು ಈ ಮುಖಾಂತರವಾದಕ್ಕೆ ಏನೊಂದಿಲ್ಲ ಅಂಚಾದು ತುಲೆ ಉಷಾ ನಮ್ಮ ತುಳುವೇರು ಎಂಚಪ್ಪಗೆ ಎನ್ನಾಗ ಬರೀ ಮಲ್ಲ ಮನಸ್ಸದಕ್ಕುಲ್ ದಾದಾನ ಒಂಜಿ ಎಲ್ಲ ಎಡ್ಡೆ ಬೇಲೆ ಮಂತುಂದುಲ್ಲೇರು ಬಂದ ತಂಡಾಂಡ ಆ್ಯಂಡ್ ಬೇರೆ ಬೊಟ್ಟುವೇರು ಐಕ್ಯದ ಒಟ್ಟಿಗೆ ತನ್ನಾರ್ದಾಪನ ಸಪೋರ್ಟ್ ಖಂಡಿತವಾದ ಮನ್ಪೇರು ನಮ್ಮ ತುಳುವೇರು ಕಡೆ ಕಾದು ನಮ್ಮ ವೀಕ್ಷಕರ ದಾದ ಪಂಡ್ರಬೇಕು ಉಷೈರು ಫಸ್ಟ್ ಆಫ್ ಆಲ್ ಯಾನ್ ಸೊಲ್ಮೆ ಚಾನಲ್ ನಿಕ್ಕಲ್ನತೆ ಯೂಟ್ಯೂಬ್ ಬೊಕ್ಕ ಮಧುರಾಜ್ ಪಾಪ ಇರೇಂಕ ಇಲ್ಲಕ್ಕೆ ಬರ್ತಾರೆ ಎನ್ನ ಒಂಜಿ ಬೇಲೆ ನೀರು ಸೋಷಿಯಲ್ ಮೀಡಿಯಾ ತೂದು ಅರ್ಥ ಮಂತದ್ದು ಏನನ್ನ ರೆಕಗ್ನೈಸ್ ಮಾಡ್ತಾರೆ ಎನ್ನ ಇಲ್ಲ ಮುಟ್ಟ ಬರ್ತಾರೆ ಫಸ್ಟ್ ಆಫ್ ಆಲ್ ಇರೇಗೆ ಮಸ್ತ್ ಥ್ಯಾಂಕ್ಸ್ ಬೊಕ್ಕ ಏನು ಜನಕ್ಲೆಡ್ ದಾದ ಪನ್ಪುಂಡು ತುಲೆ ಆಯ್ನಾತ್ ಒಂಜಿ ಇಲ್ಲಡ್ ಸಾಂಕಿನಂಚಿನ ಪ್ರಾಣಿಗೆ ಕಿನ್ನಿದಿ ಬಂದಿಲ್ಲಕ ಆಪ್ರೇಷನ್ ಮನ್ಪಾಲೆ ಅವು ಪುಚ್ಚೆ ಆವಡು ನಾಯಿ ಆವಡು ಒಂದೇನು ಮನ್ಪುನ ಹಿಡ್ದು ಅದು ಎತ್ತೋ ಲಾಭ ಉಂಡು ಅಪ್ಪಣ ಒಂದೇ ಹಿಡ್ದು ಬಂದು ಬೀದಿ ನಾಯಿನ ಸಂಖ್ಯೆ ಮಸ್ತ್ ಕಡಿಮೆ ಆಯ್ಪುಂಡು
ಒಂದು ಒಂಜೇ ರೀಸನ್ ಮಾತ್ರ ಪ್ರಾಣಿಲ ಸಂಖ್ಯೆ ಕಡಿಮೆ ಮನ್ಪರೆ ಸಾಧ್ಯ ಯಾಪಂಡ ಜನಕ್ಕಲು ಕಿನ್ನಿನ ಕಂತು ರಸ್ತೆ ಬಿಡ್ಪೇರು ಬರ್ಸ ಆವಡು ದೊಂಬ ಆವಡು ಅಕಲು ಬಂಜಿಗೆ ಜಂದೆ ರೋಡ್ ಸೈಪ ರೋಡ್ ಆಕ್ಸಿಡೆಂಟ್ ಅದು ಸಹಿತ ಪನ್ಪೇರು ಪ್ರಾಣಿಗೆ ದೂರ ಪಾಡುವೇರು ಮನುಷ್ಯ ನೇರ್ಲ ದೂರು ಜೇರು ದಯಮಂತದ್ದು ಪ್ರಾಣಿಲಿನ ದೂರ ಉಡ್ಚ ಐಕ್ಲೆಗಿನ ದಾಲ ತಪ್ಪಿಜಿ ದಯ ನಮ್ಮ ಇಲ್ಲಡ್ ಕಂತದ್ದು ಸಾಂಕದ ಐಕ್ಲೆನ ಮಾರ್ಗಡ್ ಕಂತು ಬಿಡ್ಪ ಬೇರೆ ಪಣ್ಲಕನೆ ಪಬ್ಗೆ ಹೋಟೆಲ್ಗೆ ಐಕನೆ ಖರ್ಚು ಮಾಡ್ಬಾರು ಒಂಜಿ ರಡ್ಡರೆ ಸಾರ ಆಯ್ತು ಒಂಜಿ ಆಪ್ರೇಷನ್ಗೆ ಖರ್ಚು ಮನ್ಪಲೆ ದಯಮಂತದ್ದು ನಿಕ್ಲೆಡ್ ಸಾಧ್ಯ ಜನ ಎಂಕ್ಲೆಡ ಹೆಲ್ಪ್ ದೆತೊನ್ಲೆ ಏನಾಡ್ದು ಆಯ್ನತ್ತ ಹೆಲ್ಪ್ ಯಾ ಮನ್ಪೆ ಪಕ್ಕ ಇಲ್ಲಡ್ ಸಾಂಕಿನಂಚಿನ ನಾಯಿನ ಅಕಲು ಸೈಪುನ ಮುಟ ತೂಲೆ ದಯಮಂತದ್ದು ಸೀಕ್ ಬತ್ತಂಡು ಚರ್ಮ ಪೋಂಡು ವಾಸನೆ ಬಾರ್ಪೋಂಡು ಕಾರ್ ತುಂಡಾಂಡು ಅಂಚೆ ಪೂರ ಪಂದು ರಸ್ತೆಗೆ ಕಂತು ದಯಮಂತ ಬುಡೋಡ್ಚಿ ಒಂದೇಡು ನಮ್ಮ ಆಯ್ನತ್ತ ಪಾಪದ ಕೊಡ ನಮ್ಮ ಜಿಂಜ ಒಂದು ಪೋಪನೆ ವಿನಃ ಆಯ್ತು ದಾಲ ಪುಣ್ಯ ತಿಕ್ಕುಜಿ ನಿಕುಲು ಪುಣ್ಯ ತಿಕ್ಕೊಡಂಡ ಅವೇನು ಸೈಪುನ ಮುಟ ಅವನು ಚಾಕರಿ ಮನ್ಪ್ಲೆ ಎತ್ತೋ ನಮ್ಮ ಖರ್ಚು ಮನ್ಪುವ ಐಕಲ್ಲ ಒಂಜಿ ಆರೋಗ್ಯ ಖರ್ಚು ಮನ್ಪ್ಲೆ ನಮ್ಮ ಹುಷಾರು ಜನ ನಮ್ಮ ಎಂಚ ಹಾಸ್ಪಿಟಲ್ ಪೋಪ ಅಡ್ಮಿಟ್ ಆಪ ಮಾತ ಮನ್ಪುವ ದಾಯ ನಮ್ಮ ಒಂಜಿ ಪ್ರಾಣಿ ಸಾಂಕಿನಕ್ಕೆ ನಮ್ಮ ಮೆಡಿಕಲ್ ಟ್ರೀಟ್ಮೆಂಟ್ ಕೊರ್ಪುಜ ದಾಯ ನಮ್ಮ ಅವೇನು ಕಂತ ರಸ್ತೆಗೆ ದಕ್ಕೊಡು ದಯಮಂತ ಅಂಚ ಮನ್ಪೋಡ್ಚಿ ನಿಕ್ಕುಲು ಕಂತಿನ ನಾಯಿನ ನಿಕ್ಕುಲು 4 ಜಂಟ ನಟ್ಟು ದಾಂಡಲ ಮೆಡಿಕಲ್ ಟ್ರೀಟ್ಮೆಂಟ್ ಮನ್ಪುಡು ನಿಕ್ಲೆಡ ಕಾಸು ಇಜ್ಜಿ ಪಂದಾಂಡ ತಪಂಡ ಇನಿಕ್ಕೆ ಯಾನ್ ಮನ್ಪುಡು 4 ಜನ ನಟ್ಟದು ಯಾನು ಒಂಜಿ ಶ್ರೀಮಂತ ಎತ್ತು ಯಾನು ಬಡ ಕುಟುಂಬದ ಹಾಲು ದಾಯಿಗೆ ಯಾನಿ ನೀತಿ ಪ್ರಾಣಿ ಕಂತ ಸಾಂಕುವೆ 4 ಜಂತ ಸಹಾಯ ದಾಯಿ ಕೊರ್ಪೇರು ಜನಕ್ಕಲು ಕೊರಂದೆ ಓಡೆಲ ಪೋಪುಜೇರು ಒಂಜಿ ಪ್ರಾಣಿಗೆ ಹುಷಾರಿಜ ನಟ್ಟಲೆ ದಾಲ ಬೇಜಾರು ನಟ್ಟು ನೆಟ್ರು ದಾಲ ಬೇಜಾರು ಅಲ್ಲ ನಮ್ಮ ಕಂಡು ನೆತ್ತತಾ ಪ್ರಾಣಿನೊಂಜಿ ಟ್ರೀಟ್ಮೆಂಟ್ಗೆ ನಟ್ಟುನತ್ತ ನಟ್ಟಲೆ ಏನಡಕ್ಕೆ ಏನಿಲ್ಲ ಯಾನು ಮೆಡಿಕಲ್ ಟ್ರೀಟ್ಮೆಂಟ್ಗೆ ಏಪಲ ಏನು ಹೆಲ್ಪ್ ಮನ್ಪೆ ಇದ ಮುಟ್ಟ ಏನು ಮಲ್ತೊಂದೇ ಬರೋಂದ್ರೆ ನನ್ನಲ್ಲ ಆತು ನಿಕ್ಕಲು ಸಾಂಕಿನ ಪ್ರಾಣಿಲೇನು ಇಲ್ಲಡ್ ಬೋಲ ರಸ್ತೆ ಬಿಡೋಚಿ ಸೈಪುನ ಮುಟ್ಟ ಐಕ್ಲೇನು ಒಂಜಿ ಆಶ್ರಯ ಆಸರೆ ನೀಡಲಿ ದೇವರ ನಿಕ್ಕಲ ಎಪ್ಪಲ ಕೈ ಬಿಡ್ಪುಜಿರು ಒಂದು ಮಾತ್ರ ಸತ್ಯದ ಪಾತ್ರ ಥ್ಯಾಂಕ್ ಯು ತುಲೆಂದು ಪಂಪೆಲ್ದ ಕೈತಳ್ದ ಉಜ್ಜೋಡಿದ ಊರುದಾರ ನಮ್ಮ ಉಷಾ ಸುವರ್ಣ ಬೇರ್ನ ಬೇಲದಾದೊಂಡು ಒಂದು ನಮಗೆ ಮಾತೆರಗಳ ಸ್ಫೂರ್ತಿ ಬಂದ ಚಿತ್ತನ ಪಾತ್ರದ ಒಟ್ಟಿಗೆ ತುಳು ವಿಷಯ ನಾವು ಮಾತಾ ಇಲ್ಲಡ ವಾಡು ನಮ್ಮ ದಿನನಿತ್ಯಡು ತುಳು ಭಾಷೆ ನಾವು ಪಾತಿರೋದು ತುಳು ಭಾಷೆಗೆ ಇತ್ತೆ ಮುಟ್ಟಲ ಎನ್ಮನೆ ಪರಿಚಯದಕ್ಕೆ ಸೇರ್ತಿಜಿ ತುಳು ಭಾಷೆ ರಾಜ್ಯ ಭಾಷೆ ಆತಜಿ ಒಂದು ಚಿತ್ರನ ಬೇಜಾರು ಕೋಟ್ಯಾಂತರ ತುಳುವೆರಡು ಉಂಡು ದ್ವಾಯ್ನಾಥ ಬೇಗ ಇಡೇರಡು ಅವೆತ್ತ ಒಟ್ಟಿಗೆ ಇರ್ನ ಈ ಬೇಲೆಗೆ ಎಂಕುಲ್ ಕೊರ್ಪನ ಚಿತ್ರನ ಎಲ್ಲಿಯ ಮಾನಾದಿಗೆ ನೀರು ಬಾರಿ ಮೋಕೆಡು ಸ್ವೀಕಾರ ಮನ್ಪೋಡು ಎಂಕ್ ಈತ್ ಮುಟ್ಟ ಎಂಕ್ ಮಸ್ತ್ ಜನಕ್ಕಲು ಸಹಾಯ ಮಂತದೇರು ಯಾನು ಅಕಲ್ನ ಜನಕ್ಕಲ್ನ ಸಹಾಯ ಹಿಡ್ದೆ ಯಾನೇನಿ ಇಡೀ ಮುಟ್ಟ ಎತ್ತೋ ಪ್ರಾಣಿಲೇನು ಯಾನು ರೆಸ್ಕ್ಯೂ ಮಂತಂದುಲ್ಲೆ ಮೆಡಿಕಲ್ ಟ್ರೀಟ್ಮೆಂಟ್ ಫುಡ್ ಆವಡು ಎಂಚಿನನೇ ಆವಡು ಆಯ್ತು ಒಟ್ಟಿಗೆ ಏನಲ್ಲ ಎಂಚೋಲ್ಲ ಈ ನಿನ್ನ ಆರೋಗ್ಯ ಎಲ್ಲ ತೂಲ ಪನ್ಪುನ ಒಂಜಿ ಪಾತೆರ ಕೆಲವು ಜನಕಲ್ನ ಬಾಯ್ದು ಬರ್ಪುಣ ಅವ್ನು ಪೂರ ಕೇನಾಗ ಎಂಕ ಮಸ್ತ್ ಖುಷಿ ಆಪುಂಡು ಆಯ್ತು ಒಟ್ಟಿಗೆ ಬ್ಲೆಸ್ಸಿಂಗ್ ಜನಕಲ್ನ ಈ ಒಂಜಿ ಏತೆಡ್ಡ ಬೇಲೆ ಮಂತಂದುಲ್ಲ ದೇವರನಿ ಕೆಡ್ಡೆ ಮನ್ಪಡು ನಿನ್ನ ಮಗಲನ ಎಡ್ಡೆ ಮನ್ಪಡು ಅವು ಒಂಜಿ ಮಾತ ಪಾತೆರ ಆ ಒಂಜಿ ಪ್ರಾಣಿ ಪ್ರಿಯರ್ನ ಬಾಯ್ಡು ಕೇನಾಗ ನಿಜವಾದ್ಲ ಮಸ್ತ್ ಖುಷಿ ಆಪುಂಡು ದಾಯಪಂಡ ಒಂದು ಪೂರ ನಮಕ್ ತಿಕ್ಕುಜಿ ನಮಕ್ ಒಂಜಿ ಪ್ರಾಣಿಲ್ನ ಒಂಜಿ ಸೇವೆ ಮನ್ಪಡೋಣ ಜನಕಲ ಮಾತೆರ್ನಲ್ಲ ಸಪೋರ್ಟ್ ಬೋಡು ಇನ್ನಿಕ್ಕೆ ಎಂಕ ಮಸ್ತ್ ಜನ ಸಪೋರ್ಟ್ ಮಂತದೇರು ಅಕ್ಲಿಗೆ ಏನು ಮಾತೆರಿಗೆ ಏನು ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ದಾಯಪಂಡ ಈತು ಮುಟ್ಟ ಏನನ್ನು ಇಡೇ ಮುಟ್ಟ ನಿಕುಲ್ ಕಂತಾರೆ ಏನನ್ನು ಒಂಜಿ ಜನಕಲ್ನ ಎದುರು ರೆಕಗ್ನೈಸ್ ಮಂತಾರೆ ಎಂಕ ಮಸ್ತ್ ಕಡೆ ಸನ್ಮಾನಲ ಆತಂಡು ದಾಯಪಂಡ ಜನಕಲ್ನ ಸಪೋರ್ಟ್ ಇತ್ತಿನೇ ದಾತ್ರ ಮಾತ್ರ ಎಂಕ ಈತು ಪೂರ ಆವೇರ ಕಾರಣ ನನ್ನಲಾತ ನಿಕುಲ್ ಎಂಕ ಸಪೋರ್ಟ್ ಮಂತೊಂದುಪ್ಲೆ ನನ್ನಲಾತ ಯಾನು ಒಂಜಿ ಪ್ರಾಣಿಲೇನ ರೆಸ್ಕ್ಯೂ ಮನ್ಪೆ ಅಕ್ಲೆಗೆ ಒಂಜಿ ಆಸರೆ ಆಪೆ ಮಸ್ತ್ ಜನಕ್ಲ ಯಾನು ಮಾತೆರೆಗ್ಲ ಏರ್ಪುರ ಎಂಕ ಹೆಲ್ಪ್ ಮಂತ್ರಿ ಅಕ್ಲೆಗೆ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಬೊಕ್ಕ ಅಕ್ಲೇನು ಮಾತೆರೆಗ್ಲ ದೇವರ ಎಡ್ಡೆ ದೀವಡು ಖುಷಿಟು ದೀವಡು ನನ್ನಲಾತ ಅಕ್ಲೇನು ಎಡ್ಡೆ ಮನ್ಪಡ್ದೆ ಪಣಿ ಎನ್ನಂಚಿನ ಅಕ್ಲೆಗೆ ಅಕುಲ್ ನನ್ನಲಾತ ಹೆಲ್ಪ್ ಮಲ್ಪಡು ಪಂದೆ ಅನ್ಕೇನೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಒಂದು ನಮ್ಮ ಉಜ್ಜೋಡಿದ ಉಷಾ ಸುವರ್ಣರ್ನ ಕತೆ ಬಂಡದಪ್ಪ ಒಂದು ನಮ್ಮ ನಂಬರ್ಲ ಪಾರ್ದುಪ್ಪ ಗೂಗಲ್ ಪೇ ನಂಬರ್ ಆಯ್ತು ಒಟ್ಟಿಗೆ ಮೇರ್ನ ಕಾಂಟ್ಯಾಕ್ಟ್ ನಂಬರ್ ಲಿಂಕ್ಲು ಆ ಸ್ಕ್ರೀನ್ ಮಿತ್ತು ಪಾರ್ದುಪ್ಪ ದಯಮಂತದು ಇಂಚಿತ್ತಿನ ಬೇಲೆ ಮನ್ಪನಕ್ಲಿ ನಮ್ಮ ಮಾತೆರಲ್ಲ ಖಂಡಿತ ಮೊದಲ ಮಾತು ತುಳುವೇರಲ್ಲ ಸಪೋರ್ಟ್ ಮನ್ಪುಗ ನಿಕುಲ್ ಕೊರ್ಪನ ಚಿತ್ರನ ಎಲ್ಲಿಯ ಕಾಸುದಾದೊಂಡು ತುಲೆ ಅವು ಅರೆಗತ್ತು ಆರು ತಾಂಕುನ ಚಿತ್ರ ನಾಯಿ ಪುಚ್ಚಲೆಗೆ ಬಂಡದಪ್ಪ ಒಂದು ದಯಪನಗ ನಿಕುಲು ಆರು ಎಕಡೆ ಪಂಡೇರು ಆ ಕಾಸು ಕೊರ್ನೈಕ್ ವಿದ್ ಪ್ರೂಫ್ಲ ಆರು ತೊಚ್ಪೋಯವ್ರು ನಿಕ್ಲಿಗೆ ದಯಪನ ಆಯ್ತು ಬಿಲ್ ಆವಾಡು ಅತ್ತಂಡ ದಯಪನ ಇತ್ತ ನಮ್ಮ ಒಂಜಿ ಆಯ್ತು ಫುಡ್ ಕಂಡ್ರೆ ಪೋನಾಗನೆ 1 kg ಅಜ್ನುತ್ತೈವ 700 ರೂಪಾಯಿ ಪುನೈಕ್ ಅಂಚಾದು ಈತ ನಾಯಿಲೇನು ಈತ ಪುಚ್ಚಲನ್ನು ಸಾಂಕೊಡು ಆಯ್ತು ಒಟ್ಟಿಗೆ ಆಯ್ತಾ ಮೆಡಿಕಲ್ ಟ್ರೀಟ್ಮೆಂಟ್ ಬಂದ್ಕೊಡು ನೀಕು ಮಾತು ಅರೆದು ಒರ್ತಿಗೆ ಸಾಧ್ಯ ಅಜ್ಜಿ ನೀಕು ಕೊರೋನಾ ಚಿತ್ತನ ಎಲ್ಲಿಯ ಕಾಸದ ಸಹಕಾರ ಅಲ್ಲ ಅದಕ್ಕೆ ಬಾರಿ ಮಲ್ಲ ಮಟ್ಟಿಗೆ ಸಪೋರ್ಟ್ ಹಾಕೊಂಡು ಮುಂದೆ ಇನ್ನಿತ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಡೇ ನಿಕುಲು ಉಷಕ್ಕನ ಕತೆನ ಕೇಳೊಂದು ಬರ್ತಾರೆ ಅರ್ನ ಪ್ರಾಣಿದ ಮಿತ್ತುಪಣ ಚಿತ್ರ ಮೋಕೆನ ತಗೊಂಡು ಬರ್ತಾರೆ ನಾನು ದುಂಬದ ಎಪಿಸೋಡ್ ಕೊಡೋರು ನಮ್ಮ ತಿಕ್ಕಗ ಆತನಟ ಮಾತಿರಲ್ಲ ತಗೊಂಡು ಪ್ಲೇ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ.